ಪುರುಷೋತ್ತಮ ಗಟ್ಟಿ ಅಧ್ಯಕ್ಷರು ಸಾಯಿ ಸಮಿತಿ ಸೋಮೇಶ್ವರ ಪಟ್ಟಣ ಪಂಚಾಯತ್ ಪುರುಷೋತ್ತಮ ಗಟ್ಟಿ ಪಿಲಾರ್ ಇವರು ಕೂಡ ವೇದಿಕೆಗೆ ಬರಬೇಕಂತ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೀವಿ. ಯಾವುದೇ ನಮ್ಮ ಊರ ಒಂಜಿ ಕಾರ್ಯಕ್ರಮನು ಪ್ರಾರಂಭ ಮಲ್ಪುನಗ ದಾಳ ಒಂಜಿ ವಿಘ್ನೋಲಿಜ್ಜಂದ ನಿರ್ವಿಘ್ನವಾದ ಈ ಕಾರ್ಯಕ್ರಮ ನಡಪಡು ಪಂಡದು ನಮ್ಮ ಸುರುಕಾದು ನಮ್ಮ ಶ್ರುತಿ ಮಲ್ಪುವ ಅಂಚಾದು ಈ ಒಂಜಿ ಸಭಾಲೇಸಿಗೆ ಪ್ರಾರಂಭಡು ಪ್ರಾರ್ಥನೆ ಪಂಡ್ರೆ ಬರ್ರೆಲ್ಲೇರು ಕುಮಾರಿ ಗೀತಾಂಜಲಿ ಚೈತನ್ಯ ಚಾರಿತ್ರ್ಯ ಪ್ರಜ್ಞಾ ಮಕ್ಕಳು ಇನ್ನಿತ ಈ ಒಂಜಿ ಸಭಾ ಕಾರ್ಯಕ್ರಮಡು ಪ್ರಾರ್ಥನೆಯನ್ನು ಪಂಡ್ರೆಲ್ಲೇರು. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ ಪೊರೆ ನೀನು ಎಂದೆಂದು ಕರುಣಾಳು ತಾ ಬಂದು ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಕ್ಷಣ ಕ್ಷಣವು ನಮಗಾಗಿ ನೆರವಾಗು ಬೆಳಕಾಗಿ. ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೆ ಆದಿಯಲಿ, ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ, ನೀ ನಮ್ಮ ಗೆಲುವಾಗಿ ಬಾ, ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಚಾರಿತ್ರ್ಯ ಬುಕ್ಕ ಪ್ರಜ್ಞಾ ಮುಕ್ಲೆಗೆ ವಂದನೆಯನ್ನು ಸಲ್ಲಿಸ ಒಂದು ನಮ್ಮ ಶ್ರೀ ಜಗದೀಶ್ ಆಲ್ವಾ ಕುವೈತಬಲ್ ಮೇರ್ಲ ವೇದಿಕೆಗೆ ಬರಡು ಪಂಡದು ವಿನಂತಿ ಮಲ್ತೊಂದಿಲ್ಲ. ಬೈದು ನನ್ನ ಚಿತ್ತನ ದುಂಬಗೆ ಬೈದು ನನ್ನ ಚಿತ್ತನ ಮಾತ ಅತಿಥಿ ಗಣ್ಯರೆಲ್ಲ ಸ್ವಾಗತ ಮಲ್ಪೆರೆ ವೇದಿಕೆದ ಮಿತ್ತು ಬರೊಂದುಲ್ಲೇರು. ಮಧುರಾಜ್ ಪಟ್ಟೋರಿ ಭಜನಾ ಮಂಡಳಿ ಪಟ್ಟೋರಿ ಕೊಣಾಜೆ ನೆತ್ತ 44ನೇ ವರ್ಷದ ದುರ್ಗಾ ಪೂಜೆ ಅಂಚನೆ ಏಕಾ ಭಜನೆ ಮಂಗಳ ಉತ್ಸವದ ಕಾರ್ಯಕ್ರಮದ ಅಂಗವಾದ ಧಾರ್ಮಿಕ ಸಭೆ. ಈ ಧಾರ್ಮಿಕ ಸಭೆತ ಅಧ್ಯಕ್ಷರು ವಹಿಸಂದರು ಶ್ರೀ ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ನಮ್ಮ ಅಂಚನೆ ವಹಿಸಂದೇರು ಸತೀಶ್ ಕುಂಪಲ ಮೇರೆ ಇನ್ನಿತ ಅಧ್ಯಕ್ಷತೆಯನ್ನು ವಹಿಸಿರಲಿರು ಸಂತೋಷ್ ಕುಮಾರ್ ಶೆಟ್ಟಿ ಪಟ್ಟೋರಿ ಮೇರೆಗೆ ನಮ್ಮ ಭಜನಾ ಮಂಡಳಿ ಅಂಚನೆ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಕೋರೊಂದಿಲ್ಲ. ಶ್ರೀತ ಇನ್ನಿತ ಅಧ್ಯಕ್ಷತೆಯನ್ನು ವಹಿಸನಂಚಿತ್ತನ ನಮ್ಮಾರಿ ಈ ಒಂಜಿ ನಾಗಬ್ರಹ್ಮ ಟ್ರಸ್ಟ್ದ ಅಧ್ಯಕ್ಷರನ್ನಂಚಿತ್ತನ ನಮಗೆ ಮಾತರೆಗ್ಲ ಬೆರಿಸಾಯ ಉಂಟುದು ಓಯ್ ಒಂಜಿ ಕಾರ್ಯಕ್ರಮ ನಡಪೋಡುಂದಾಂಡ ಸಹಕಾರ ಮಲ್ಪುನ ಚಿತ್ರ ನಮ್ಮರಾಯನ ಚಿತ್ತನ ಸಂತೋಷ್ ಕುಮಾರ್ ಶೆಟ್ಟಿ ಪಟ್ಟೋರಿ ಮೇರೆಗೆ ಶ್ರೀಯುತ ಕರುಣಾಕರ ಕಾಣ ಬೇರೆ ಶಾಲು ಪಾಡ್ದು ಸ್ವಾಗತ ಮಲ್ಪೋಡು ಪಂಡದು ವಿನಂತಿ ಮಲ್ತೊಂದು. ಅಂಚನೆ ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ ಮೇರೆ ಅಧ್ಯಕ್ಷರು ಮುಡಿಪು ಬ್ಲಾಕ್ ಕಾಂಗ್ರೆಸ್ ಮೇರೆನ ಮಂಡಳಿದ ಪರವಾದ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಶ್ರೀಯುತ ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ ಮುಡಿಪು ಬ್ಲಾಕ್ ಕಾಂಗ್ರೆಸ್ ಅಧ್ಯಕ್ಷರು ಮೇರ್ಲಾಂಚನೆ ನಮ್ಮ ಕ್ಷೇತ್ರಡು ಓಯೇ ಒಂಜಿ ಕಾರ್ಯಕ್ರಮ ನಡಪುನಾದುಪ್ಪು ಅತ್ತನ ಅಸೆಗೊಳಿದ ಅಯ್ಯಪ್ಪ ಮಂದಿರ ಆದುಪ್ಪು ನಿರಂತರವಾದ ನಂಗೆ ಧಾರ್ಮಿಕ ಕ್ಷೇತ್ರಡು ನಂಗೆ ನಿರಂತರವಾದ ಸಹಕಾರ ಮಲ್ಪುನಂಚಿತ್ತನ ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ ಇನ್ನಿತ ಕಾರ್ಯಕ್ರಮದ ದೀಪ ಪ್ರಜ್ವಲನ ಮಲ್ಪೆರೊಲ್ಲೇರು. ಮೇರೆನು ನಾರಾಯಣ್ ಕುಲಾಲ್ ಪಟ್ಟೋರಿ
ಶಾಲು ಪಾರ್ದು ಸ್ಮರಣಿಕೆ ಕೊಡ್ದು ಇನ್ನಿತ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತೊಂದುಲ್ಲೇರು. ಅಂಚನೆ ಗೌರವ ಉಪಸ್ಥಿತಿ ಶ್ರೀ ಸತ್ಯನಾರಾಯಣ ಭಟ್ ಕೊಣಾಜೆ ಬೀಡು ಮೇರೆನು ಮಂಡಳಿದ ಪರವಾದ ಭಕ್ತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲ. ಕೊಣಾಜೆ ಬೀಡುದ ಪ್ರಮುಖರಾನಿಚಿತನ ಶ್ರೀಯುತ ಸತ್ಯನಾರಾಯಣ ಭಟ್ ಕೊಣಾಜೆ ಬೀಡು ಮೇರೆಲ್ಲ ಸ್ವಾಗತ ಮಲ್ತೊಂದು ಮೇರೆಗೆ ರಾಜೇಶ್ ಖಾನ ಶಾಲು ಪಾರ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಸಭೆಗೆ ಸ್ವಾಗತ ಮಲ್ಪೆರುಲ್ಲೇರು. ಅಂಚನೆ ಗೌರವ ಉಪಸ್ಥಿತಿ ನನ್ನೊಂಜಿ ಅತಿಥಿ ಶ್ರೀ ತಿಮ್ಮಯ್ಯ ಕಾಜವಯಾನೆ ಶ್ರೀ ದಿವಾಕರ ಭಂಡಾರ ಪಟ್ಟೋರಿ ಬೇರೆನು ನಾಗಬ್ರಹ್ಮ ಭಜನಾ ಮಂಡಳಿ ಅಂಚನೆ ಮಂಡಳಿದ ವತಿಯಿಂದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ತಿಮ್ಮಯ್ಯ ಕಾಜವಯಾನೆ ಶ್ರೀ ದಿವಾಕರ ಭಂಡಾರಿ ಪಟ್ಟೋರಿ ನಮ್ಮ ಪಟ್ಟೋರಿದ ಗಡಿ ಪ್ರಧಾನಿಯರು ಮೇರೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಮೇರೆಗೆ ಹರ್ಷಿತ್ ಕಾಟುಗೋಡಿ ನಮ್ಮ ನಾಗಬ್ರಹ್ಮ ಭಜನಾ ಮಂಡಳಿದ ಕಾರ್ಯದರ್ಶಿ ಚಿತ್ತನ ಹರ್ಷಿತ್ ಕಾಟುಗೋಡಿ ಮೇರೆ ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ. ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸುವಂಚಿನ ಸಂತೋಷ್ ಕುಮಾರ್ ಶೆಟ್ಟಿ ಪುಲ್ಲು ಮೇರೆಲ್ಲ ಭಜನಾ ಮಂಡಳಿದ ಪರವಾದ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಅಂಚನೆ ಶ್ರೀ ಜಗದೀಶ್ ಆಳ್ವ ಕುವೆತಬೈಲು ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ಮಂಡಲ ಮೇರೆನು ಭಜನಾ ಮಂಡಳಿದ ಪರವಾದ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಶ್ರೀಯುತ ಜಗದೀಶ್ ಆಳ್ವ ಕುವೆತಬೈಲು ನಮ್ಮ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರು ಮೇರೆಲ್ಲ ಸ್ವಾಗತ ಮಂತೊಂದು ಮೇರೆಗೆ ಗಂಗಾಧರ ಎಂ ಪಟ್ಟೋರಿ ಮೇರೆ ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಸಭೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ಪೆರುಲ್ಲೇರು. ಅಂಚನೆ ಶ್ರೀ ಮಂಜುನಾಥ ಆಳ್ವ ತೇವನಾಡು ಗುತ್ತು ಅಧ್ಯಕ್ಷರು ಲಯನ್ಸ್ ಕ್ಲಬ್ ಮಂಗಳ ಗಂಗೋತ್ರಿ ಬೇರೆನು ನಾಗಬ್ರಹ್ಮ ಭಜನಾ ಮಂಡಳಿ ಅಂಚನೆ ಸಮಿತಿದ ಪರವಾದ ಭಕ್ತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತೊಂದುಲ್ಲೆ. ಶ್ರೀಯುತ ಮಂಜುನಾಥ್ ಆಳ್ವ ತೇವನಾಡು ಗುತ್ತು ಮೇರೆಲ್ಲ ಸ್ವಾಗತ ಮಲ್ಪೆರುಲ್ಲೇರು. ಯತೀಶ್ ಮದಕ ಶಾಲು ಪಾರ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಸಭಾ ಲೇಸಿಗೆ ಸ್ವಾಗತ ಮಲ್ಪೆರುಲ್ಲೇರು. ಅಂಚನೆ ಶ್ರೀ ಶಿವಪ್ರಸಾದ್ ಕೊಣಾಜೆ ಮೇರೆನು ಈ ಕಾರ್ಯಕ್ರಮಕ್ಕೆ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ನಮ್ಮ ರೈನ ಕೊಣಾಜೆ ಭಾಗದಾರಿ ಅಂಚಿತನ ಶ್ರೀಯುತ ಶಿವಪ್ರಸಾದ್ ಕೊಣಾಜೆ ವಿಶ್ವ ಹಿಂದೂ ಪರಿಷತ್ತಿದ ಉಳ್ಳಾಲ ಗ್ರಾಮಾಂತರ ಪ್ರಖಂಡದ ಅಧ್ಯಕ್ಷರು ಮೇರೆಗೆ ಸದಾಶಿವ ಕುಲಾಲ್ ಪಟ್ಟೋರಿ ಮೇರೆ ಬತ್ತದು ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಸಭಾ ಲೇಸಿಗೆ ಸ್ವಾಗತ ಮಲ್ಪೆರುಲ್ಲೇರು. ಶ್ರೀಯುತ ವಿಶ್ವನಾಥ್ ಕುಲಾಲ್ ಪಟ್ಟೋರಿ ಮೇರೆ ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಸಭೆಗೆ ಸ್ವಾಗತ ಮಲ್ಪೆರುಲ್ಲೇರು. ಅಂಚನೆ ಶ್ರೀ ಭಾಸ್ಕರ್ ಗುಡ್ಡೆಮಾರು ಅಧ್ಯಕ್ಷರು ಗುಳಿಗೆ ಕೊರಗಜ ಸೇವಾ ಸಮಿತಿ ಎಸೆಗೋಳಿ ಬೇರೆ ವೈದ್ಯರು ನಮ್ಮ ಕಾರ್ಯಕ್ರಮಕ್ಕೆ ಅಂಚದು ಶ್ರೀಮತಿ ಗೀತಾ ದಾಮೋದರ್ ಅಧ್ಯಕ್ಷರು ಕೊಣಾಜೆ ಗ್ರಾಮ ಪಂಚಾಯತ್ ಮೇರೆನು ನಾಗಬ್ರಹ್ಮ ಭಜನಾ ಮಂಡಳಿ ಅಂಚನೆ ಸಮಿತಿದ ಪರವಾದ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲೆ. ಮೇರೆಗೆ ಪ್ರಮೀಲಾ ಪಟ್ಟೋರಿ ಶ್ರೀಮತಿ ಗೀತಾ ದಾಮೋದರ್ ಅಧ್ಯಕ್ಷರು ನಮ್ಮ ಕೊಣಾಜೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಮೇರೆಗೆ
ಪ್ರಮೀಲಾ ಪಟ್ಟೋರಿ ಮೇರು ಬತ್ತದು ಶಾಲ್ ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಸಭಾ ಲೇಸಿಗೆ ಸ್ವಾಗತ ಮಲ್ತೊಂದುಲ್ಲೇರು. ಅಂಚನೆ ಶ್ರೀ ಪುರುಷೋತ್ತಮ್ ಗಟ್ಟಿ ಅಧ್ಯಕ್ಷರು ಸಾಯಿ ಸಮಿತಿ ಸೋಮೇಶ್ವರ ಪಟ್ಟಣ ಪಂಚಾಯತ್ ಬೆರೆಗೆ ಈ ಕಾರ್ಯಕ್ರಮಕ್ಕೆ ಶ್ರೀ ನಾಗಬ್ರಹ್ಮ ಭಜನಾ ಮಂಡಳಿ ಅಂಚನೆ ಸಮಿತಿಯ ಪರವಾದ ಭಕ್ತಿಪೂರ್ವಕ ಸ್ವಾಗತನ ಪನಂದುಲ್ಲ. ಶ್ರೀಯುತ ಪುರುಷೋತ್ತಮ ಗಟ್ಟಿ ಅಧ್ಯಕ್ಷರು ಸ್ಥಾಯಿ ಸಮಿತಿ ಸೋಮೇಶ್ವರ ಪಟ್ಟಣ ಪಂಚಾಯತ್ ಮೇರೆಗಳ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು. ಮೋಹನ್ ಪಟ್ಟೋರಿ ಮೋಹನ್ ಕಾಟಗೋಡಿ ಮೇರೆ ಬತ್ತದು ಶ್ರೀಯುತ ಪುರುಷೋತ್ತಮ ಗಟ್ಟಿ ಮೇರೆಗೆ ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಸಭಾಲೇಸಿಗೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಜಗದೀಶ್ ಕಲಾಯ್ ಬತ್ತದು ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಮೇರಿನ ಈ ಒಂಜಿ ಸಭೆಗೆ ಸ್ವಾಗತ ಮಲ್ಪಡು. ಅಂಚನೆ ಮತ್ತೋರ್ವ ಅತಿಥಿ ಶ್ರೀ ಹರೀಶ್ಚಂದ್ರ ಶೆಟ್ಟಿಗಾರ್ ಮುಚ್ಚಲಕೋಡಿ ಉಪಾಧ್ಯಕ್ಷರು ಕೊಣಾಜೆ ಗ್ರಾಮ ಪಂಚಾಯತ್ ಮೇರಣ ಈ ಕಾರ್ಯಕ್ರಮಕ್ಕೆ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಶ್ರೀಯುತ ಹರೀಶ್ಚಂದ್ರ ಶೆಟ್ಟಿಗಾರ್ ಕೊಣಾಜೆ ಗ್ರಾಮ ಪಂಚಾಯತಿದು ಉಪಾಧ್ಯಕ್ಷರು ಮೇರೆಲ್ಲ ಸ್ವಾಗತ ಮಂತೊಂದು ಮಾತೇರ ಕೈ ಚಾಪಾಳದ ಮೂಲಕ ಅತಿಥಿ ಗಣ್ಯರೇನು ಸ್ವಾಗತ ಮನ್ಪಡೊಂದು ಏನಂತಲ್ಲ. ಮೇರೆಗೆ ರವಿ ಖಾನ ಮೇರೆ ಬತ್ತದು ಶಾಲು ಪಾರ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಸಭೆಗೆ ಸ್ವಾಗತ ಮಲ್ಪಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ ಹರೀಶ್ಚಂದ್ರ ಶೆಟ್ಟಿಗಾರ್ ಕೊಣಾಜೆ ಗ್ರಾಮ ಪಂಚಾಯತ್ದ ಉಪಾಧ್ಯಕ್ಷರು ಮೇರೆಗೆ ರವಿ ಖಾನ ಬತ್ತದು ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಸಭಾ ಲೇಸಿಗೆ ಸ್ವಾಗತ ಮಲ್ಪೆರುಲ್ಲೇರು. ಅಂಚನೆ ಮತ್ತೋರ್ವ ಅತಿಥಿ ಶ್ರೀ ಸುರೇಶ್ ಅಸೈ ಯುವ ಉದ್ಯಮಿ ಅಸೈಗೋಳಿ ಮೇರೆನ ಈ ಕಾರ್ಯಕ್ರಮಕ್ಕೆ ನಾಗಬ್ರಹ್ಮ ಭಜನಾ ಮಂಡಳಿ ಅಂಚನೆ ಸಮಿತಿದ ಪರವಾದ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಧಾರ್ಮಿಕ ಮುಂದಾಲು ಶ್ರೀ ಸುರೇಶ್ ಅಸೈ ಯುವ ಉದ್ಯಮಿ ಅಸೈಗೋಳಿ ಮೇರೆಲ್ಲ ಈ ಒಂಜಿ ಸಭೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಮೇರೆಗೆ ರಕ್ಷಿತ್ ಕೆ ಮೇರೆ ಬತ್ತದು ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲೇರು. ಅಂಚನೆ ಶ್ರೀ ನವೀನ್ ಕುಮಾರ್ ಪಟ್ಟೋರಿ ಅಧ್ಯಕ್ಷರು ಶ್ರೀ ನಾಗಬ್ರಹ್ಮ ಭಜನಾ ಮಂಡಳಿ ಪಟ್ಟೋರಿ ಮೇರೆನ ಈ ಕಾರ್ಯಕ್ರಮಕ್ಕೆ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ನಮ್ಮ ಭಜನಾ ಮಂಡಳಿದ ಅಧ್ಯಕ್ಷರ ನವೀನ್ ಕುಮಾರ್ ಮೇರೆಗೆ ಸತೀಶ್ ಕೊಣಾಜೆ ಮೇರೆ ಬತ್ತದು ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಸಭೆಗೆ ಸ್ವಾಗತ ಮಲ್ತೊಂದುಲ್ಲೇರು. ಅಂಚನೆ ಶ್ರೀಮತಿ ಬಬಿತಾ ದಿನೇಶ್ ಅಧ್ಯಕ್ಷರು ಶ್ರೀ ನಾಗಬ್ರಹ್ಮ ಮಹಿಳಾ ಮಂಡಳಿ ಪಟ್ಟೋರಿ ಮೇರೆನ ಈ ಕಾರ್ಯಕ್ರಮಕ್ಕೆ ಭಕ್ತಿಪೂರ್ವಕವಾದ ಸ್ವಾಗತ ಮಂತೊಂದು. ಶ್ರೀಮತಿ ಬಬಿತಾ ದಿನೇಶ್ ಮೇರೆಗೆ ಉಮಾವತಿ ಕೃಷ್ಣಪ್ಪ ಕೇಸ್ ಮೇರೆ ಬತ್ತದು ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಈ ಒಂಜಿ ಸಭಾ ಲೇಸಿಗೆ ಸ್ವಾಗತ ಮಲ್ಪೆರುಲ್ಲೇರು. ನಮ್ಮ ನಾಗಬ್ರಹ್ಮ ಮಹಿಳಾ ಸಮಿತಿ ಪಟ್ಟೋರಿದಂಥ ಅಧ್ಯಕ್ಷರಾದ ಶ್ರೀಮತಿ ಬಬಿತಾ ದಿನೇಶ್ ಮೇರೆಗೆ ಉಮಾವತಿ ಮೇರೆ ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಗೌರವ ಮಲ್ತೊಂದುಲ್ಲೇರು. ಅಂಚನೆ ಮೊದಲಿನ ಮಾತ ಭಕ್ತರಿಗಳ ಈ ಕಾರ್ಯಕ್ರಮಕ್ಕೆ ಭಕ್ತಿಪೂರ್ವಕವಾದ ಸ್ವಾಗತವನ್ನು ಕೋನೊಂದಿಲ್ಲ. ಅಂಜೆಲ್ಲ ಸ್ವಾಗತ ಮಲ್ತೊಂದು ವೇದಿಕೆ ಡುಪ್ಪು ನಂಚಿತ್ತಿನ ಮಾತ ಅತಿಥಿ ಗಣ್ಯರೆಲ್ಲ ಸ್ವಾಗತ ಮಲ್ತೊಂದು ಬೈದು ನಂಚಿತ್ತಿನ ವೇದಿಕೆದ ಎದುರುಡು ಮಸ್ತ್ ಗೌರವಾನ್ವಿತ ಗಣ್ಯರು ಹಿರಿಯರ ನಕಲು ಕುಲ್ಲದೇರು ನಮ್ಮ ಊರ್ದ ಪರ ಊರ್ದ ಮಾತ ಬೈದು ನಂಚಿತ್ತಿನ ಭಗವದ್ ಭಕ್ತರೆಲ್ಲ ಸಜ್ಜನ ಬಂಧುಗಳೆಲ್ಲ ಸ್ವಾಗತ ಮಲ್ತೊಂದು ಬೈದು ನಂಚಿತ್ತಿನ ಪತ್ರಿಕಾ ಬೊಕ್ಕ ದೃಶ್ಯ ಮಾಧ್ಯಮದ ಬಂಧುಗಳೆಲ್ಲ ಸ್ವಾಗತ ಮಲ್ತೊಂದು ದುಮ್ಮಗು ಈ ಒಂಜಿ ಸಭಾಲೇಸಿದ ಪ್ರಾಸ್ತಾವಿಕನು ಮಲ್ಪೆರುಲ್ಲೇರು ರಾಮಕೃಷ್ಣ ಪಟ್ಟೋರಿ ಮೇರು.
ದೇವರು ಸೋಮನಾಥ ದೇವರನ್ನು ಮನಸಾರೆ ವಂದಿಸೊಂದು ಈ ಜಾಗಡಿ ನೆಲೆಯಿನ ನಾಗರಮ್ಮ ಧರ್ಮ ಅರಸ ಉಳ್ಳಾಲ್ತೇನೆ ಪ್ರಾರ್ಥನೆ ಮಂತಂದು ಅಂಚನೆ ಗ್ರಾಮದ ಮಾತಾ ದೇವದೇವರನ್ನು ಪ್ರಾರ್ಥನೆ ಮಂತಂದು ಇನ್ನಿತ 44ನೇ ವರ್ಷದ ಏಕಾಭಜನೆ ಪಕ್ಕ ದುರ್ಗಾ ಪೂಜೆದ ಇನ್ನಿತ ಸಭಾ ವೇದಿಕೆ ದಿತ್ತಿನ ಸವತ ಮಾತಾ ಗಣ್ಯರೇ ವೇದಿಕೆದ ಅಧ್ಯಕ್ಷರೇ ಅಂಚನೆ ಮಾತಾ ಮುಖ್ಯ ಅತಿಥಿಗಳೇ ಅಂಚನೆ ವೇದಿಕೆದ ತೀರ್ಥಿತನ ಮಾತಾ ಅಕ್ಕನಕಲೆ ಮಾತೆರೆಗಳ ಒಂದಿಸ ಒಂದು ಇನ್ನು ನಮ್ಮ 44ನೇ ವರ್ಷದ ಏಕಾಭಜನೆ ಅಂಚನೆ ದುರ್ಗಾ ಪೂಜೆದ ಕಾರ್ಯಕ್ರಮದ ಈ ಸಭಾ ಕಾರ್ಯಕ್ರಮ ತಂದಿಲ್ಲ ವಿಶೇಷವಾದ 44ನೇ ವರ್ಷ ನಮ್ಮ ನಾಗರಮ್ಮ ಭಜನಾ ಮಂಡಳಿ 44 ವರ್ಷ ಕರೀದೆಂದು 45ನೇ ವರ್ಷ ಬರೋದುಂಡು ಮಾತಾ ಆಯ್ತಾ ದುಂಬುದ ಅಧ್ಯಕ್ಷರು ಅಂಚನೆ ಐನು ಪ್ರಾರಂಭ ಮಂತನ ಕೆಲವು ಜನಕಲ್ನ ನಡುಟು ಎಂಗಳು ಮಾತಾಪಗ ಎಲ್ಲ ವಯಸ್ಸಾಕಲಾದಿತ್ತ ಆಂಡ ಪೊರ್ಲು ಗಂಟೆಡು ಈ 44ನೇ ವರ್ಷ ಈ ನಗರ ಭಜನೆ ಅಂಚನೆ ಏಕಾ ಭಜನೆ ನಗರ ಭಜನೆ ವೇಂಡ ಸಾಧಾರಣ ಒಂಜಿ 11 ದಿನ ಇಡೀ ಗ್ರಾಮದ ಸಾಧಾರಣ ಒಂಜಿ 700 ಇಲ್ಲಡೆ ನಮ್ಮ ರಾತ್ರಿ ಒಂಜಿ 7 ಗಂಟೆ ಇರ್ದು ಒಂಜಿ 11 ಗಂಟೆ ಮುಟ್ಟ ನಗರ ಭಜನೆ ಸಂಕೀರ್ತನೆ ಮಂತೊಂದು ಇಲ್ಲಿಲ್ಲಡೆ ಪೋಂದು ಜನಕಲೇನು ಒಟ್ಟುಗೂಡುದು ಜನಕಲೆಗೆ ದೇವರನ್ನ ಅಂಚನೆ ಮಾತಾ ವಿಷಯದ ಬಗ್ಗೆ ಜಾಗೃತಿ ಮೂಡಿಸೋ ಕೆಲಸವನ್ನು ಮಂತೊಂದಿಲ್ಲ ಅಂಚನೆ ನಾಗರಮ್ಮ ಭಜನಾ ಮಂಡಳಿ ಈ ಮಾಡದ ಬ್ರಹ್ಮಲೋತ್ಸವ ಸಮಿತಿದ ಟೈಮ್ಡ್ಲ ಅಕಲೊಟ್ಟಿಗೆ ಸೇರೊಂದು ಸಮಿತಿದೊಟ್ಟಿಗೆ ಸೇರೊಂದು ಭಜನಾ ಮಂಡಳಿ ಎಡ್ಡೆ ಕೆಲಸ ಮಂತೊಂದುಂಡು ಅಂಚನೆ ನಾಗರಮ್ಮ ಭಜನಾ ಮಂಡಳಿ ರಿಜಿಸ್ಟರ್ ಅದು ಸುಮಾರು ಒಂಜಿ 10-12 ವರ್ಷ ಅಂದ್ರಲ್ಲ ಎಡ್ಡೆ ಪುದರ್ಕೆದ ಕೆಲಸ ಮಂತೊಂದುಂಡು ಕೊರೋನಾದ ಟೈಮಡು ಕಿಟ್ಟು ಕೊರ್ಪಣ ಅಂಚನೆ ಮಾತೆರೆಗಳ ಇಲ್ಲಿಲ್ಲಡೆ ಪೋದು ಅಕಲ್ನ ಸುಖ ಕಷ್ಟಕ್ಕೆ ಏನೊಂದು ಅಕಲೆಗೆ ವೈದ್ಯಕೀಯ ಮತ್ತು ಮಲ್ತೊಂದು ಆಯ್ತಾ ಡಾಕ್ಟರ್ನಕಲ್ನ ಆಸ್ಪತ್ರೆಗೆ ವಿಸರ್ಜನೆಗಳಿಗೆ ತಂದೋಪಣ ಅಂಚನೆ ಜನಗಳಿಗೆ ನೆತ್ತಿರದ ಟೈಮ್ಲ ನಮ್ಮ ನಾಗರಮ್ಮ ಭಜನಾ ಮಂಡಳಿ ರಕ್ತದಾನದ ಕಾರ್ಯಕ್ರಮಗಳ ಹೆಚ್ಚಿನ ಒತ್ತು ಕೊರೊಂದುಲ್ಲ ಅಂಚನೆ ನಮ್ಮ ಗ್ರಾಮಡು ಎಡ್ಡೆ ರಾಜ್ಯ ಮಟ್ಟ ಅಂಚನೆ ರಾಷ್ಟ್ರ ಮಟ್ಟಡು ಅಂಚನೆ ಜಿಲ್ಲಾ ಮಟ್ಟಡು ಗ್ರಾಮ ಮಟ್ಟಡು ದಾಲ ಎಡ್ಡೆ ಕೆಲಸ ಮಂತದೆ ಅಂಚನೆ ಶೈಕ್ಷಣಿಕ ನೆಟ್ಲ ಎಡ್ಡೆ ಪುದರ್ ಪೈದ ಅಂಚನೆ ಸ್ವಲ್ಪ % ಮಿತ್ತು ಅಂಕದ ತನ್ನ ಜೋಕುಲಿಗೆ ವರ್ಷ ಪ್ರತಿ ನಮ್ಮ ಸನ್ಮಾನ ಕಾರ್ಯಕ್ರಮ ಅಂಚನೆ ಗುರುತಿಸಿನ ಕಾರ್ಯಕ್ರಮ ನಮ್ಮಂತೊಂದಿಲ್ಲ ಅಂಚನೆ ನಮ್ಮ ಇಂದುವೆ ಮಾರ್ಚ್ ತಿಂಗಳು 2025 ಮಾರ್ಚ್ 17 ನಮ್ಮ ಪಟ್ಟೂರಿದ ನಾಗರಮ್ಮ ಧರ್ಮರಸ ಉಲ್ಲಾಲ್ತಿನ ಧರ್ಮ ನಡಲು ಸ್ಥಳ ನಡಪೆರೆಂಡು ಸುಮಾರು 80 ವರ್ಷ ಇತಿಹಾಸ ಉಪ್ಪುನ ಈ ಮನ್ನಡು 40 ವರ್ಷ ಆ ದುಂಬುಗು ಹಬ್ಬಕ್ಕ ರಾಣಿನ ಕಾಲೋಡು ಈ ಜಾಗೆಡು ಧರ್ಮ ಅರಸು ಉಳ್ಳಾದಿಗೆ ನೇಮ ಆತನಂದು ಮರಣಿ ಚಿಂತನೆ ಮಂತನ ಟೈಮ್ಡು ನಂಗೆ ತೋಜಿದು ಬೇದಂಡು ಅಂಚನೆ ಊರ್ದ ಮಾತೆರ್ಲ ಸಾಕರಡು ಅಂಚನೆ ನಮ್ಮ ಸಂತೋಷ್ ಕುಮಾರ್ ಶೆಟ್ಟಿ ಪುಳ್ಳುಂಬೇರ್ನ ಅಧ್ಯಕ್ಷತೆಡು ನಮ್ಮ ಧರ್ಮ ನಡವಳಿ ಉತ್ಸವ ಒಳ ಒಂಜಿ ಐತೊಂದು ಸಮಿತಿಲ ಮಂತದ ನಮ್ಮ ಗಡಿಪತ್ತಿನ ದಿವಕರ ಭಂಡಾರಿ ಅಂಚನೆ ಮಾತಾ ವರ್ಗದ ನಮ್ಮ 10 ವರ್ಗದಕಲು ಅಂಚನೆ ಈ ಗ್ರಾಮದ ಪೂರ ಪ್ರತಿ ಇಲ್ಲದಕಲ್ನ ಒಂಜಿ ಸಾಕರಡು ನಮ್ಮ ಎಲ್ಲಂಜಿ ಮಾರ್ಚ್ 17 ನಮ್ಮ ತೀರ್ಥ ಉಲ್ಲಾದಿನ ಅಪ್ಪನ ಸಾನ್ನಿಧ್ಯಡು ಧರ್ಮ ನಡವಳಿ ಉತ್ಸವ ನಡಪೆರೆಂಡು ಐಕಲ್ ಅಂಚನೆ ಮಾತಾ ಭಕ್ತಾದಿಗಳು ಹೆಚ್ಚಿನ ರೀತಿದು ತನು ಮನ ಧನ ಸಹಾಯದಿಯೋಡು ಅಂಚನೆ ವೇದಿಕೆ ಡಿತ್ತನ ಮಾತಾ ಕನ್ಯರನ್ನ ಸಹಕಾರ ನಂಕ ಬೋಡು ನನ್ನ ದುಂಬುಗಳ ಅಂಚನೆ ನಮ್ಮ ಈ ಧರ್ಮ ನಡವಳಿ ಉತ್ಸವದ ಕಾರ್ಯಾಧ್ಯಕ್ಷರಾದ ನಮ್ಮ ಈ ಊರ್ದಾರಿ ಅಂಚನೆ ನಮ್ಮ ಈ ಜಾಗೆಡು ಈ ನಮ್ಮ ಧರ್ಮ ನಡವಳಿ ಉಪ್ಪುಣಗ ಮನ್ಪೆರೆ ನಂಗೆ ಸಹಕಾರ ಪ್ರೋತ್ಸಾಹ ಕೊರ್ನ ಮಿತ್ತಕೋಡಿ ಹೆಂಕಪ್ಪ ಕಾಜರ್ನ ಸುಪುತ್ರಯ್ಯನ ನಮ್ಮ ಪ್ರಸಂತ್ ಕಾಜ ಮಿತ್ತಕೋಡಿ ಹಾರು ಆಯ್ತಾ ಆ ಸಮಿತಿದ ಕಾರ್ಯಾಧ್ಯಕ್ಷ ಅದುಳ್ಳೇರು ಅರ್ಧಲ ಇಂಗಲ್ನ ವಿಜ್ಞಾಪನೆ ಬಂತಂದಿಲ್ಲ ಎಡ್ಡೆ ನಮ್ಮ ಈ ಕಾರ್ಯಕ್ರಮಗಳು ನಿಖಲ್ನ ಮಾತ ವೇದಿಕೆ ರೀತಿಯ ಮಾತ ಸಹಕಾರ ಬೋಡು ಅಂಚನೆ ಊರ್ದಕ್ಲೆಲ್ಲ ಸಹಕಾರ ಇರ್ತದೆ ನಮ್ಮ ಎಲ್ಲ ಕಾರ್ಯಕ್ರಮನು ಎಡ್ಡೆ ರೀತಿದು ನಡಪೆರೆ ಮಾತಿರಲ್ಲ ಸಹಕಾರ ಜೊತೆದೊಂದು ಎಣ್ಣ ಈ ರೆಡ್ಡೆ ಪ್ರಸ್ತಾವನಾ ಭಾಷಣೆ ಉಂಟೊಂದುಲ್ಲೆ ಜೈ ಹಿಂದ್ ಜೈ ಕರ್ನಾಟಕ ಪ್ರಾಸ್ತಾವಿಕ ಪಾತೆರ್ನಂಚಿತ್ತಿನ ರಾಮಕೃಷ್ಣ ಪಟ್ಟಣ ಕಾರ್ಯದರ್ಶಿ ಮೇರೆಲ್ಲ ಸ್ವಾಗತ ಮಲ್ತೊಂದು ದುಂಬಗ್ ದೀಪ ಪ್ರಜ್ವಲನದ ಮುಖಾಂತರ ಈ ಒಂಜಿ ಸಭಾಲೇಸಿಗೆ ಚಾಲನೆ ಕೊರೊಂದುಲ್ಲೇರು ನಮ್ಮ ಶ್ರೀಯುತ ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ ಅಧ್ಯಕ್ಷರು ಮುಡಿಪು ಬ್ಲಾಕ್
ಶಾಂತಿ ಶಾಂತಿ ಕತ್ತಲಿನಿಂದ ಬೆಳಕಿನಡೆಗೆ ಕತ್ತಲ್ದ ಕಡೆಡ್ದು ಬೊಲ್ಪುದ ಕಡೆಕ್ ಪೊರ್ಪುನಂಚಿತ್ತಿನ ಆ ದೀಪನು ಬೆಲಗವನ ಮುಖಾಂತರ ಈ ಸಭಾ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರ್ತಾ ಶ್ರೀಯುತ ಪ್ರಶಾಂತ್ ಕಾಜವ ಮಿತ್ತ ಕೋಡಿ ಇನ್ನಿತ ದೀಪ ಪ್ರಜ್ವಲನೆ ಮಲ್ತದೇರು ನಂಗೆ ಗೊತ್ತುಪ್ಪು ನರಿಂಗಾನ ಪನ್ಪುನ ಪ್ರದೇಶಡು ಬಾರಿ ಮಲ್ಲ ಮಟ್ಟಡು ಒಂಜಿ ಕಮ್ಲದ ಕಾರ್ಯಾಧ್ಯಕ್ಷರ್ನ ಒಂಜಿ ಸ್ಥಾನಮಾನೋಡು ಇತ್ತೊಂದು ಅವೊಂಜಿ ಕಮ್ಲನ್ನು ನಡಪಾದು ಕೊಡ್ತೀರು ಆತು ಮಾತ್ರ ಎತ್ತು ಎಲ್ಲಂಜಿ ನಡಪುನಂಚಿತ್ತಿನ ಧರ್ಮ ನಡಾವಳಿದ ಕಾರ್ಯಾಧ್ಯಕ್ಷರಾದ ನಿರಂತರವಾದ ನಂಗೆ ಮಾರ್ಗದರ್ಶನ ಮಲ್ಪುನಂಚಿತ್ತಿನ ಶ್ರೀಯುತ ಪ್ರಶಾಂತ್ ಕಾಜವ ಮಿತ್ತ ಕೋಡಿ ಬೇರೆಡ್ದು ದೀಪ ಪ್ರಜ್ವಲನದ ರಡ್ಡು ಶುಭ ನುಡಿಲು. ಮಾತರಿಗಳ ನಮಸ್ಕಾರ. ಸಂಧ್ಯಾ ವಂದನದ ಈ ಪೊರ್ತುಡು ದುರ್ಗಾ ನಮಸ್ಕಾರ ಪೂಜೆದ ಮುಖೇನ ಇನಿ ನಾಗಬ್ರಹ್ಮ ಭಜನಾ ಮಂಡಳಿ 44ನೇ ವರ್ಷದ ಭಜನಾ ಕಾರ್ಯಕ್ರಮದ ಪ್ರಯುಕ್ತ ಇನಿ ಸಭಾ ಕಾರ್ಯಕ್ರಮದ ಸಭಾಲ ಹೆಸರು ಬಾರ್ಯಾತ್ ಆದ್ಯಮನ್ಯ ಗಣ್ಯರನ್ನು ಕುಲ್ಲಾದ ಇನಿ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರು ಈ ಭಾಗದ ಒರಿ ಅಜಾತ ಶತ್ರು ಬಂಡ ತಪ್ಪವನು ಧಾರ್ಮಿಕ ಬೊಕ್ಕ ಸಾಮಾಜಿಕ ಬದುಕುಡು ತನ್ನ ಜೀವನದ ಮಿತ್ತು ಒಂಜಿ ನಿಗದಿ ಒಂದೆ ಸಮಾಜೋಡು ಎಂಚ ಬೋಡು ಪಂಪಿನ ಗುರುತು ಮಲ್ತಿನಂಚಿನ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರ ಸಂತೋಷ್ ಶೆಟ್ರೆ ಈ ನಾಗಬ್ರಹ್ಮ ಪಂಪಿನ ದೈವಸ್ಥಾನದ ಮೂಲ ಇಲ್ಲ ಏನಂಚಿನ ಕೊನಾಜಪುಡು ಒರಿ ವ್ಯಕ್ತಿ ಎಂಚ ಬೋಡು ಬಂಡ ಇನಿ ಸತ್ಯನಾರಾಯಣ ಭಟ್ರೆ ತೋದು ಕಲ್ಪೋಡು ಸತ್ಯನಾರಾಯಣ ಭಟ್ರೆ ಒರಿ ಪ್ರಾಮಾಣಿಕ ಬೊಕ್ಕ ಪ್ರಬುದ್ಧತೆ ಇತ್ತಿನಂಚಿನ ವ್ಯಕ್ತಿ ಇನಿ ಅನ್ನ ಗೌರವ ಉಪಸ್ಥಿತಿ ಆಯ್ತು. ಒಟ್ಟಿಗೆ ಈ ಪಟ್ಟೋರಿ ತಾಯ ಬೊಕ್ಕ ನಾಗಬ್ರಹ್ಮ ದೇವಸ್ಥಾನದ ಒರಿ ಗಡಿಕಾರೆ ಬಾರ್ಯಾತ್ ವರ್ಷಡು ಗಡಿ ಇಜ್ಜಂದೆ ಮೂಲ ಬಾರ್ಯಾತ್ ಪೊರ್ಲದ ವಿಜೃಂಭಣೆದ ಉತ್ಸವ ಪುರ ನಡತೊಂದಿತ್ತಂಡ ಸಂದರ್ಭಗೂ ಸರಿಯಾದ ದೈವ ಬೊಕ್ಕ ನಾಗಬ್ರಹ್ಮರು ಆರಣ ಗಡಿಕಾರೆ ಮಲ್ಪನಂಚಿನ ಒಂದು ಸಂದೇಶ ಕೊರ್ದು ಇನ್ನು ಹೆಚ್ಚು ಕಮ್ಮಿ 2 ವರ್ಷ ಕೈತಲ್ ಮುಟ್ಟ ಗಡಿಕಾರ ಎನ್ನಿಸಿನ ತಿಮ್ಮಯ್ಯ ಕಾಜವೇನೆ ದಿವಾಕಾರ ಬಂಡರ್ಲು ಅಂಚನೆ ಈ ಗ್ರಾಮದ ಪ್ರಥಮ ಪ್ರಜೆ ಗೀತಕ್ಕ ಯಾಂಕ್ಲ ಬಸ್ ಕಾರ್ಯಕ್ರಮದ ಒಟ್ಟಿಗೆ ಉಳ್ಳ ಗೀತಕ್ಕ ಒರ್ತಿ ಪ್ರಬುದ್ಧದಿ ಏಪ ಗ್ರಾಮ ಪಂಚಾಯತ್ ಸದಸ್ಯರ ಅಧ್ಯಕ್ಷರ ನಕಲು ಪ್ರಬುದ್ಧರಾದ ಪೋಡು ಆ ಪ್ರಬುದ್ಧರಾದ ಉಪ್ಪನಾಗ ಒಂಜಿ ಸಾಮಾಜಿಕವೈನ ನ್ಯಾಯ ಕೊರ್ರೆ ಆಪುಂಡು ಸನ್ಮಾನ್ಯ ಗೀತಕ್ಕ ಅಂಚನೆ ಎನ್ನ ಆತ್ಮೀಯ ಬಂಧು ಜಗದೀಶ್ ಆಳ್ವೇರು ಆರ್ಲ ವರಿ ಸಾಮಾಜಿಕ ವರಿ ನ್ಯಾಯ ಕೊರ್ಪುನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತನಂಚಿನ ವ್ಯಕ್ತಿ ಇನಿ ರಾಜಕೀಯವಾದ ಭಾರತೀಯ ಜನತಾ ಪಕ್ಷೋಡು ಇತ್ತರ ದಂಡಲ ಒರಿ ಮಾತ ಕಟ್ಟ ಕಡೆತ ಮಾತಾ ಜಾತಿ ಬಂಧುಲೇನು ಅರ್ಥ ಮಲ್ತೊಂದು ಪೋದು ಸಮಾಜದ ನ್ಯಾಯ ಕೊರ್ಪುನಂಚಿನ ಪ್ರಾಮಾಣಿಕ ವ್ಯಕ್ತಿ ಇನಿ ಭಾರತೀಯ ಜನತಾ ಪಕ್ಷದ ವಿಧಾನಸಭಾ ಕ್ಷೇತ್ರದ ಅಧ್ಯಕ್ಷರೆನಿಸಿನ ಜಗದೀಶ್ ಆಳ್ವೇರ ಎಂಕೆಲ್ಲ ಆತ್ಮೀಯ ಬಂಧು ಒರಿ ಜವನೆ ಇನ್ನು ಎಡ್ಡ ಹುದ್ದೆ ಕೊರ್ತು ಅಂಚಿನ ಶಿವಪ್ರಸಾದ್ ಒರಿ ಎಡ್ಡ ಜವನೆ ಅಂಚಿನ ಮಾತ ಜವನೇರು ಬೇತೆ ಬೇತೆ ಪಕ್ಷಡಿತ್ತಿನಲ್ಲ ಸಮಾಜದೊಟ್ಟಿಗೆ ಬದುಕುನಕ್ಲ ಅವಡು ಒಂಜಿ ಸಮಾಜಕ್ಕೂ ಸರಿಯಾದ ಬದುಕಂಡ ಮಾತ್ರ ಆ ಮಲ್ಲ ವ್ಯಕ್ತಿ ಯಾರು ಸಾಧ್ಯತೆ ಇದೆ ಅಂಚಿನ ಶಿವಪ್ರಸಾದ್ರೆ ಎಂಗೆಲ್ಲ ಪುರುಷೋತ್ತಮ ಗಟ್ಟಿಯಲ್ಲಿ ಎಂಗೆಲ್ಲ ಒಂದೇ ದೂರೊಡ್ದು ತೂಪಿನಿ ಆಂಡ ಎನ್ನ ಒಂಜಿ ಮುಟ್ಟದ ಊರು ಕೋಟೆಕಾರ ಅಲ್ಪ ಎಂಗೆಲ್ಲ ಸಂಬಂಧ ಇಲ್ಲುಂಡು ಅಂಚಿನ ಸ್ಥಾಯಿ ಸಮಿತಿಯ ಅಧ್ಯಕ್ಷನ ಪುರುಷೋತ್ತಮ ಗಟ್ಟಿಯರೆ ಅಂಚನೆ ಉಪಾಧ್ಯಕ್ಷರ ನೆಚ್ಚಿನ
ಹರಿಶ್ಚಂದ್ರರು ಅಣ್ಣನ ಮಸ್ತ್ ಸತ್ತಿ ತೂತೆ ಒರಿ ಪ್ರಬುದ್ಧೆ ಎಂಚ ಮಾತ ಎಡ್ಡೆಡ್ಡೆ ಭಿನ್ನರೇ ನೀನು ಕುಲ್ಲದಾರ ವೇದಿಕೆಡು ಈ ವೇದಿಕೆ ದೊಟ್ಟು ನನವರಿ ಆತ್ಮೀಯ ಬಂದು ಎಂಗೆಲ್ಲ ಮಂಜುನಾಥ್ ಆಳ್ವೇರು ಅವ್ರಿಗೆ ಆಪತ್ತು ಬಂದವೆ ಮಾತಾ ಜನಕಲೊಟ್ಟಿಗೆ ಮಾತಾ ವರ್ಗದಗಳೊಟ್ಟಿಗೆ ಸೇರೊಂದು ಒರಿ ಉದ್ಯಮ ದಿತ್ತಿನಲ್ಲ ಮಾತೆರೆಲ್ಲ ಗೌರವ ತುಪ್ಪಂಚಿನ ತೆವನಾಡು ಗುತ್ತು ಮಂಜುನಾಥ್ ಆಳ್ವೇರು ನನ್ನ ಪಂಚಾಯತ ಕೊನಜ ಪಂಚಾಯತ ಮೆಂಬರ್ ಈ ಬಾಗಡೆ ಇಪ್ಪನ ಚಿಂತನ ಬಬಿತಕ್ಕ ಎಂಗೆಲ್ಲ ನಾಗಬ್ರಹ್ಮ ಭಜನಾ ಮಂಡಲದ ಅಧ್ಯಕ್ಷರು ಎನ್ನ ಆತ್ಮೀಯ ಬಂಧುನ ಸುಪುತ್ರೆ ಇರಗೆ ಬಸ್ ಭವಿಷ್ಯ ಉಂಡು ಇರ್ ಮಾತ ಈ ಭಜನಾ ಮಂಡಲಿನ ಹೆಚ್ಚೆ ಒಟ್ಟು ಮುಟ್ಟ ಮಲ್ತ ಬತ್ತೊಂದು ಪಪ್ಪನ ಚಾಕೆ ಚಕ್ಕೆತ್ತಿನ ನವೀನ್ ಕುಮಾರ್ ಅಂಚನೆ ವೇದಿಕೆದ ಮುಂಭಾಗಡೆ ಬಾರ್ಯಾತ್ ಆದ್ಯಮಣ್ಯ ಗಣ್ಯರು ಬಾರ್ಯಾತ್ ಮಹಿಳಾ ಮಹನೀಯರು ಬಾಸ್ತು ಜನ ಸೇರೊಂದಾರ ಈ ಭಜನಾ ಮಂಡಳಿ ಬೊಕ್ಕ ಈ ನಾಗಬ್ರಹ್ಮರಿಗೆ ಬಾರ್ಯಾತ್ ಅವಿನಾಭಾವ ಸಂಬಂಧ ಇತ್ತಿನ ಊರು ಒಂಜಿ ಕಾಲಡು ಎಂಕಲ್ ಜೋಕುಲು ಉಪ್ಪನಾಗ ಈ ಬಯ್ಯದ ಬರ್ತರು ಒಂಜಿ ಕೊಂಬೂರಿತು ಅಂತೇರು ಅಪ್ಪ ಮಾತ ಹಿಂದೂ ನಕಲು ಮಾತಾ ಹಿಂದೂ ವರ್ಗದ ಪೂರ ಇಲ್ಲ ಲಕ್ಕದ್ದು ಓ ಬ್ರಹ್ಮೆರೆ ಅಂತ ಪಂಡದ ಕೈ ಮುಗಿಯಂತನ ಯಾನ್ ಎನ್ನ ಅಜ್ಜಿನೆಲ್ಲಡಿ ಬಣ್ಣ ಪಟ್ಟೋರಿದ ಎನ್ನ ಅಜ್ಜರ ವಿಠಲ್ ಕಾಜೋರನ್ನ ಬೊಡೆದಿ ಮಾತ ಆರ ಎನ್ನ ಅಜ್ಜಿ ಆರು ಮಾತ ಪನ್ಪುಣಾಣಿಕೆ ಏನಂತೆ ಆತ ಶ್ರದ್ಧಾ ಭಕ್ತಿ ಅಂಚಿನ ಆ ಊರು ಇನಿ ಬೇತೆ ಬೇತೆ ರೀತಿರು ಬ್ರಹ್ಮಕಲಶ ಹಿಡಿದ ಪಕ್ಕ ಬೇತೆ ಬೇತೆ ಕಾರ್ಯಕ್ರಮ ಒಂದು ಬತ್ತಂಡು ಇನಿ ವೇದಿಕೆ ನಿರ್ಮಾಣ ಅಂಡು ಇನಿ ಎದುರುಡು ಜಾಗೆ ಬರೋದೊಂದು ಬಾರಿ ವ್ಯವಸ್ಥೆ ಅಂಡು ದುಮ್ಮ ಮಾತ ಈತ ವ್ಯವಸ್ಥೆ ಇಜ್ಜಾಂಡು ಈ ಜಾಗ ಇನಿ ವ್ಯವಸ್ಥೆ ಆದ ಇನಿ ಬಾರಿ ಆತು ವಿಜೃಂಭಣೆ ಅಂಡು ಬಾರಿ ಆತು ಇಲ್ಲಲ್ಲ ಅಂಡು ಬಾರಿ ಆತು ಇಲ್ಲಲ್ ಬಣ್ಣಗ ಸ್ವಲ್ಪ ಒಂತೆ ಇಲ್ಲಿ ಇತ್ತಂದಲ್ಲ ಇನಿ ಹೆಚ್ಚ ಹಿಂದೂ ಬಾಂಧವ್ಯರು ಈ ಬಾಗಡು ನೆಲ ಏನಿಡ್ದಾತ್ರ ಇನಿ ಬಾರಿ ಆತು ದೈವಗ ಶಕ್ತಿ ಅಂಡು ದೈವದ ಪ್ರೇರೇಪಣೆಲ್ಲ ಒಪ್ಪಾರ ಯಾರು ಒಟ್ಟುಡು ದೈವಗ ಬಾರಿ ಶಕ್ತಿ ಅಂಡು ಇನಿ ಮಾತೆರೆಲ್ಲ ತುಳು ಗೊತ್ತುಂಡ ಇದ್ದಂಗೆ ಗೊತ್ತುಜಿ ಆಂಡೆಲ್ಲ ಹೆಚ್ಚಿನ ಸಂಖ್ಯೆ ಬೈದರು ಅಂಚ ಬಾತ ಹೆಚ್ಚಿನಕಲು ಬತ್ತು ಕುಲ್ಲಿನಕಲು ಆಂಡಲ ಈ ಭಾಗದ ಇತ್ತ ಪ್ರಜೆಕಲಾದ ಈ ಭಾಗದ ದೈವರನ ಭಕ್ತರಾದ ಇನಿ ಈ ಕಾರ್ಯಕ್ರಮ ಯಶಸ್ವಿ ಅವಡು ಪಂಪನ ಒಂಜಿ ನೆಟ್ಟಿಡು ಇನಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಜೀವಂದರು ಆಯ್ತು ಒಟ್ಟಿಗೆ ರಾಮಕೃಷ್ಣರು ಪ್ರಾಸ್ತಾವಿಕ ಬಂಡೆ ನನ್ನ ಕಾರ್ಯಾಧ್ಯಕ್ಷರು ಮಲ್ತಾರೆ ನಾನು ಸಂತೋಷ್ ಶೆಟ್ಟಿರೆಲ್ಲ ಬಂತೆ ಗಡಿಕಾರಡೆಲ್ಲ ಬಂತೆ ರಾಮಕೃಷ್ಣರೆಲ್ಲ ಬಂತೆ ಎಂಕಲ ಮತ್ತು ಸಮಯದ ಅಭಾವ ನಿಖಿಲ್ ಬಕ್ಕ ಕಾರ್ಯಾಧ್ಯಕ್ಷರು ಮಲ್ತಾರೆ IHG MBHG ಅಂದು ಇತ್ತೇನೆ ಕೆಲವೊಂದು ವಿಚಾರಗಳು ಬಂದಾಗ ಅಕಲ್ ಓಲುಲ್ಲೇರು ಮಾರ ಅನ್ಕೇನೋದು ಎಂಕಲ್ ಓಲು ಇಜ್ಜಿಂಡಲ್ಲ ಮುಲ್ತ ಪೂರ ಶಕ್ತಿ ಅದು ಉಪ್ಪ ಏಪಲ ನಿರ್ಣಾಯಕ ಅಂತೇಳಿ ಎಂಕಲ್ ಮುಲ್ಪ ಉಪ್ಪು ಅಂತ ಬಂದ್ರೆ ಯಾನು ಖುಷಿ ಪಡೋದಿಲ್ಲ ಯಾನೇ ಕಾರ್ಯಾಧ್ಯಕ್ಷರನ್ನ ಪಟ್ಟಿಡು ಆದಿಜ್ಜಿಂದ ಅಂಡ ನಿಖಿಲ್ ಬೇತ ಜನ ಮಲ್ಪುಂಡಲ್ಲ ತೊಂದರೆ ಇಜ್ಜಿ ಅಂತೂ ನಿಖಿಲ್ ಒಟ್ಟಿಗೆ ನಾನು ಉಳ್ಳೆ ಎಲ್ಲಂದ ನಡವಲಿ ಅವು ಪೊರ್ಲುದ ನಡವಲಿ ಅದು ಈ ಬಾಗಡು ಮಾತೆರೆಗಳ ಸಾನ್ನಿಧ್ಯೋಡು ಶಕ್ತಿ ಕೊರೋಡು ಈ ಸಾನ್ನಿಧ್ಯ ಶಕ್ತಿ ಇತ್ತಂದ ಜನಕ್ಲೆ ಬದುಕೇರ ಅವಕಾಶ ಆಪುಂಡು ಏಪ ಅಕಲ್ನ ಬಂಗ ಬೇಜಾರನ್ನ ಬತ್ತದು ದೈವದ ಎದುರುಡು ಆತನ ದೇವರನ್ನ ಎದುರುಡು ಆತನ ಒಂಜಿ ಪ್ರಾಮಾಣಿಕವಾದ ಕೈಮುಗಿನಾಗ ಸಾನ್ನಿಧ್ಯೋಡು ಬೊಲ್ಪು ಕೊರಿಯರ ಶಕ್ತಿ ಉಪ್ಪುಂಡು ಒಂದು ಪೂರ ಶಕ್ತಿ ಅವಡುಂದಂಡ ಎಲ್ಲಂದ ನಡವಲಿ ಅವಡು ಈ ನಡವಲಿನ ಪೊರ್ಲು ಮಲ್ಪುಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪುಗ ಈ ನಡವಲ್ದೊಟ್ಟಿಗೆ ಯಾಲ್ನ ಉಳ್ಳೆ ನಿಖಲೊಟ್ಟಿಗೆ ಮಾತ ಸರ್ತಿಲ ನಿಖಲೊಟ್ಟಿಗೆ ಕೂಡ ರೈಜಿಂದಲ್ಲ ಆಪ್ಯಾಪಿನ ಸಂದರ್ಭ ಕೂಡೊಂದು ನಡವಲಿನ ಪೊರ್ಲು ಮಲ್ಪುಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪುಗ ಆಯ್ತು ಒಟ್ಟಿಗೆ ಯಾನ್ ಏಪಲ ಪನ್ಪೆ ಅಧ್ಯಕ್ಷರ ಪನ್ಪಿನಿ ಎಂಗೆಲ್ಲ ಪ್ರಧಾನ ಕಾರ್ಯದರ್ಶಿ ಪನ್ಪಿನಿ ಧರ್ಮ ಏಪಲ ಅಜರ ಮರದು ಉಪ್ಪುಂಡು ಇಂಚಿನ ಮತ್ತು ಜಾಗೇಡು ಸೇರಿನಾಗ ನಮ್ಮ ರಾಜಕೀಯ ವ್ಯಕ್ತಿನಗಳು ಪೂರ ರಾಜಕೀಯದ ಒಂಜಿ ದೂರಾಲೋಚನೆ ಬಿಡ್ದು ಒಂಜಿ ಸಂದರ್ಭಕ್ಕೂ ಸರಿಯಾದ ಒಪ್ಪಡು ಏಪ ನಮ್ಮ ಪೂರ ಮಲ್ಪನ ಸ್ವಾರ್ಥ ಒಪ್ಪೆರವಳಿಗೆ ನಿಸ್ವಾರ್ಥ ಅದು ಒಪ್ಪಡು ಸ್ವಾರ್ಥ ಇತ್ತಿ ಪೆಟ್ಟಿಗೆ ದೈವಲ ಆಶೀರ್ವಾದ ಮಲ್ಪುಜಿ ದೇವರಲ ಆಶೀರ್ವಾದ ಮಲ್ಪುಜರಿ ಅತನ ಒವ್ವೇ ಸಾನ್ನಿಧ್ಯಲ್ಲ ಆಶೀರ್ವಾದ ಮಲ್ಪುಜಿ ನಮ್ಮ ಮಲ್ಪನ ಅವು ಬೆಗರಾದುಪ್ಪು ಅತನ ದುಡ್ಡಾದುಪ್ಪು ಅತನಂಡ ಬೇತೆ ವಿಚಾರಪ್ಪು ಐಟು ಬೇತೆ ಈ ದೈವ ದೇವರ ನಡೆ ಬಂದಾಗ ರಾಜ್ಯಕ್ಕೆ ಪೂರ ಬರಿಕಿದ್ದು ರಾಜ್ಯಕ್ಕೇದ ಯಾರು ಮೊರಣಿ ಕೊನಾಜಿ ಇಡ್ಲ ಪಂಡೆ ನಮ್ಮನ್ನ ಅಯ್ಯಪ್ಪ ಮಂದಿರ ಇಡ್ಲ ಪಂಡೆ ಆ ಚಪ್ಪಲ್ಲೆ ಪಿದೆ ಇದ್ದಿದ್ದು ಬರೋಡು
ಮನುಷ್ಯ ಸ್ವತಂತ್ರವಾದ ಉಪ್ಪೋಡು ಬಣ್ಣಗ ದೈವದ ಮಿತ್ತ ಅಭಿಮಾನದ ಇದೇ ಬರೋಡು ಏನು ಯಾನಿ ಎನ್ನಕ್ಲೇನು ಪತ್ತೊಂದು ಅಪ್ಪನೊಂದು ಪನ್ಪಿನೇನು ಐಕೆ ದೈವ ಸಂಕಲ್ಪಲ ಮಲ್ಪುಜಿ ದೈವ ಸಾನ್ನಿಧ್ಯಲ ಕೊರ್ಪುಜಿ ಅಂಚ ಅದಪ್ಪನಗ ಬರಿಯಾತ್ ಪಟ್ಟೋರಿ ಪನ್ಪಿನ ಜಾಗೆಗೆ 10 ಇಲ್ಲದ ಗುರಿಕಾರ್ ಮೇಡ ಆಪಿನಂಚಿನ ಈ ಕಾರ್ಯಕ್ರಮ ಇನಿ 10 ಇಲ್ಲದಕ್ಕಲು ಕೂಡುದು ಮಲ್ಪನಂಚಿನ ಕಾರ್ಯಕ್ರಮ ಇನಿ ಗಡಿಕಾರನಕ್ಲೆ ಕಾವಡು ಮಲ್ಲ ಇಲ್ಲದಕ್ಲೆ ಕಾವಡು ಗೌರವದ ಒಂಜಿ ಪಟ್ಟ ಕೊರ್ದು ಅಕ್ಕಲ ಒಟ್ಟಿಗೆ ಈತು ಒಂಜಿ ಭದ್ರತೆ ಪೋಪಿನಂಚಿನ ಒಂಜಿ ವ್ಯವಸ್ಥೆ ಇತ್ತಂದಂಡ ಅವು ಪಟ್ಟೋರಿಂದ ಪಂಡ ತಪ್ಪ ಒಂದು ಪಟ್ಟೋರಿ ಪನ್ಪಿನ ಜಾಗೆಡು ಇನಿ ಅವು ಉತ್ಸವ ಆವಡು ಅತ್ತಂದಂಡ ರಡ್ಡು ಜಾತ್ರೆ ಹಾಕೊಂಡು ಐಕೆ ಮಾತ ಬೇತೆ ಬೇತೆ ಅನಿಗೆ ತೂಪೆ ಬಾಕಿ ಜಾಗೆಡು ಮಾತ ಅಂಗಿದೆಪ್ಪೇರನೆ ತಯಾರು ಪೂಜಾರು ಅಂಚಿನಟ್ ಪಟ್ಟೋರಿ 10 ದಕ್ಕಲು ಆಕಲ ಅಂಗಿದೆತ್ತು ಬಾರಿ ಪ್ರಾಮಾಣಿಕವಾದ ಮಲ್ಪನಂಚಿನ ಈ ದೈವದ ಕೆಲಸ ಹಿಡ್ದಾದ್ರ ಈ ಸಾನ್ನಿಧ್ಯ ಈತ್ ಗಟ್ಟಿಯಾದ ಬತ್ತಂಡು ಸಾನ್ನಿಧ್ಯಕ್ಕೆ ಈತ್ ಬೊಲ್ಪಾದ ಬತ್ತಂಡು ಸಾನ್ನಿಧ್ಯ ಎಡ್ಡೆ ನಡತಂಡು ಸಾನ್ನಿಧ್ಯ ಎಡ್ಡೆ ಆಂಡ ಊರುಗಳ ಎಡ್ಡೆ ಬರ್ಪುಂಡು ಊರುಡುಪ್ಪಿನಕ್ಲೆ ಮಾತ ಕಷ್ಟ ದೂರಾವಡು ಆಯ್ತ ಒಟ್ಟಿಗೆ ನಮಲ ನಮತ್ತೆ ಮಿತ್ತಕೋಡ್ ಇತ್ತಿನಲ್ಲ ಎನ್ನ ಪೊಪ್ಪನ ಇಲ್ಲ ಮುಲ್ಪನೆ ಪಟ್ಟೋರಿ ಪಂಡದು ಅವು ಕೊನಜ ಬುಡ್ದ ಭಟ್ರೆ ಗೊತ್ತುಂಡು ಇನಿ ಕೊನಾಜ ಬುಡು ಪನ್ಪನ ಒಂಜಿ ಇಲ್ಲಗೆ ಬಾರಿ ಆತ ಗೌರವ ಉಂಡು ಆರು ಐನ ಪೂರ ದೀನ್ನಲ ಆರ ಆ ಗೌರವವನ್ನು ಚ್ಯುತಿ ಬರಲಿಕ್ಕೆ ಇನಿ ಆ ಕೊನಾಜ ಬುಡುಗು ಪಿರಗೊಂಜಿ ಶಕ್ತಿ ಕೊರ್ಪುನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪನಂಚಿನ ಪ್ರಯತ್ನ ಸತ್ಯನಾರಾಯಣ ಭಟ್ರು ಮಲ್ತೊಂದುಲ್ಲೇರು ಅವು ಈರ್ನ ಪೂರ ಎಂಕ್ಲೆಗೆ ಈರ್ನ ಪೂರ ಸಾಕಾರ ಬೋಡು ಏಪ ನೂಲಿಪಾಡಿ ಸಂಸಾರ ಒಂಜಿ ಚೂರು ಉಲ್ಟ ಉಂತಿ ಬೆಟ್ಟಿಗೆ ಪಿರ ಸಮಸ್ಯೆ ಬರ್ಪುಂಡು ಏರು ನೂಲಿಪಾಡಿ ಸಂಸಾರ ಅಂಡಲ್ಲ ನೂಲಿಪಾಡಿನ ಸಂಸಾರ ದಕ್ಕಲ ಏಪಲ ಎಂಕಿಲ್ ನಿಖಿಲ್ನ ಬದ್ದೇರೆ ನಿಖಿಲ್ನ ಪಾತ್ರೆಗೆ ಬದ್ದೇರೆ ಅದಪ್ಪ ಏಪ ಈ ಭಟ್ರೆಗೆ ನಮ್ಮ ಸಮಾಜದ ಹೆಚ್ಚಿನ ಒಂಜಿ ಗೌರವ ಕೊರ್ಪ ದಯಪಣ್ಣ ನಿಖಿಲಿಡ್ದು ಒಂಜಿ ಚೂರ್ಲ ಎಂಕ್ಲಿಗೆ ತೊಂದರೆ ಯಾರ ಬಲ್ಲಿ ನೀರು ಅಂಚಿನ ವ್ಯಕ್ತಿ ಅತ್ತಂದ ಎಂಕ್ಲ ಶಕ್ತಿ ಅದುಲ್ಲಾರು ಏರು ಶಕ್ತಿ ಅದು ಇತ್ತಂದಂಡ ಎಲ್ಲ ನಡಪನ ದಂಡಾವಲಿ ಅವು ಭಾರಿ ಆತು ಪೊರ್ಲುಡು ನಡಪು ಆಯ್ಕೆ ಈರ್ನ ಪೂರ್ಣ ಪ್ರಮಾಣದ ಸಹಕಾರ ಬೋಡು ಹೆಚ್ಚು ಕಡಿಮೆ ಇತ್ತಿನ ಭಾರಿ ಆತು ನಯ ವಿನಯದ ಜವನ್ಯರ ಮಲು ಎಂಗೆಲ್ಲ ಪಟ್ಟೋರಿದಕ್ಕೆಲ್ಲ ಏರ್ಲ ದೊಂದೋ ಮಲ್ಪನಕ್ಲೆ ಏರ್ಲ ಇಜ್ಜಾರ ಅಂಚ ಅದುಪ್ಪನಾಗ ನಿಖಿಲ ಕಾರ್ಯಕ್ರಮ ಯಶಸ್ವಿ ಆವಡು ಎಲ್ಲೇ ಬೊಲ್ಪೂರ್ ನಡಪನಂಚಿನ ಭಜನಾ ಕಾರ್ಯಕ್ರಮ ಯಶಸ್ವಿ ಅದು ನಡಪಾಡು ಬರ್ಪಿನಕ್ಲೆ ಮಾತ ಎಡ್ಡೆ ಯೋಗ ತಿಕ್ಕಿದ ಅಕಲ ಪೂರ ಅಕಲ ಕಾರ್ಯಕ್ರಮ ಒತ್ತಟ್ಟ ಅದು ಬರ್ಪಂಚ ನಾಗಬ್ರಹ್ಮೇರ ಅನುಗ್ರಹ ಮಲ್ಪಡು ಇನಿ ಎಡ್ಡೆ ಒಂಜಿ ಕರ್ಣ ವರ್ಷದನ್ನ ಈ ಒಂಜಿ ವೇದಿಕೆ ಮಲ್ತಿನ ಹಿಡ್ದಾದ್ರ ಬಾರಿ ಪೊರ್ಲದ ಒಂಜಿ ವೇದಿಕೆ ಆದು ಜನಕ್ಲೆಗೂ ಖುಷಿ ಆತನು ಜನಕ್ಲೆ ಕುಲ್ಲು ತುತಿಯರ ವ್ಯವಸ್ಥೆ ಆತನು ಮಾತ ವ್ಯವಸ್ಥೆಯನ್ನ ಈ ನಾಗಬ್ರಹ್ಮ ಮಂಡಳಿ ಮಲ್ತಂಡು ಆಯ್ತೊಟ್ಟಿಗೆ ಈ ಭಾಗದ ಪೂರ ಗುರಿಕಾರ ಮದಕ್ಲೆ ಕೊರ್ಪಿನ ಗೌರವವನ್ನು ಕೊರ್ದು ಮಲ್ಪನಂಚಿನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತಿನ ನಾಗಬ್ರಹ್ಮ ಮಂಡಳಿದ ಅಧ್ಯಕ್ಷರ ನೆಂಚಿನ ನವೀನ್ಗೆ ಬಾರಿ ಇರಗೆ ಕೃತಜ್ಞತೆ ಕೊರೊಂದಿಲ್ಲ ಒಟ್ಟು ಮಲ್ಲ ಧರ್ಮ ವೇದಿಕೆ ಮಾತಾ ಜಾತಿ ಧರ್ಮದಕ್ಲೇನು ಮಾತಾ ಪಕ್ಷದಕ್ಲೇನು ಉಂದಾದ ಇನಿ ಬೈದಿನಾಕಲ ಪೂರ ಸ್ವಾರ್ಥಿಲತ್ತು ಪೂರ ಸ್ವಾಭಿಮಾನದ ಬದುಕು ಮಲ್ಪನಕು ಸ್ವಾಭಿಮಾನದ ಬದುಕಿಯರು ಮಲ್ಪೇನ ಆಯ ವೇದಿಕೆ ಕುಲ್ಲೊಂಡ ಆಯ್ಕೆ ಸೂಕ್ತ ಅಂದ ಏಪ ಸ್ವಾರ್ಥಿ ಅದು ಅತ್ತಂಡ ಸ್ವಂತಿಕೆ ಗುತ್ತಿಸ್ಬೋಡು ಅಂಡ ಆಯ ವೇದಿಕೆ ಏತು ಪಾತ್ರನಲ್ಲ ಅವು ಈತಂದೇ ಉಂಡು ಅಂಚ ಅದು ಪುನಗ ಏಪಲ ನಮ್ಮ ಸಮಾಜಕ್ಕೆ ಒಂಜಿ ಬಿರಲ್ ತೋಜ್ಪನಗ ಸಮಾಜಕ್ಕೆ ನಮಕ್ ಐನು ಬಿರಲ್ ತೋಜ್ ನಮ್ಮ ಏತ್ ನಿಷ್ಠಾವಂತರು ಏತ್ ಕಾರ್ಯಕ್ಕೆ ಏತ್ ಬದ್ಧರು ಅಂತ ಪನ್ಪಿನೇನು ನಮಕ್ಕೆಲ್ಲ ಒಂಜಿ ಪ್ರಶ್ನೆ ಮಲ್ಪನಗ ಆ ಪ್ರಶ್ನೆಗೆ ಉತ್ತರ ನಮಕ್ ನಮ್ಮಡೇ ತಿಕ್ಕೊಂಡು ಅಂಚ ಅದು ಪುನಗ ವೇದಿಕೆಡೆ ಧಾರ್ಮಿಕ ಭಾಷಣ ಮಲ್ಪನಂಚಿನ ಆತ್ಮಲ್ಲ ವ್ಯಕ್ತಿ ಅನತ್ತೆ ಒಟ್ಟುಡು ಏನನ್ನ ದೀಪ ಪ್ರಜ್ವಲನ ಮಲ್ಪನಂಚಿ ಕಾರ್ಯಕ್ರಮಗಳು ಎತ್ತಾರೆ ಪತ್ತದ ಇತ್ತಿನ ಬಿನ್ನೆರ್ನ ಎದುರು ಪಾತೆರ್ನ ಹೆಚ್ಚು ಕಡಿಮೆ ಇತ್ತಿಂದ ಈ ಗೌರವದ ಈ ಎಡ್ಡ ಗತ್ತದ ಸಾನ್ನಿಧ್ಯಡು ನಿಕ್ಲೆಗೆ ಇಷ್ಟ ಎತ್ತಿಂದಂಡ ಜೀವನ ಇಷ್ಟ ಇದ್ದಿಂದಂಡ ಈ ಮನ್ನೆಡು ಬಿಡ್ಲೆ ಯಾ ಪಾತೆರ್ನ ಹೆಚ್ಚು ಕಡಿಮೆ ಎತ್ತಿಂದಂಡ ನಿಕ್ಲೆಗೆ ಕ್ಷಮೆ ಕೊರೊಂದು ಎಂಕ ಅವಕಾಶ ಕೊನ್ನಕ್ಕೆ ಅಭಿನಂದನೆ ಬಕ್ಕ ಧನ್ಯವಾದ ರಾಜಕೀಯದ ಚಪ್ಪಲ್ನ ಪಿದೈದಿದು ಈ ಧಾರ್ಮಿಕ ಕ್ಷೇತ್ರಡು ನಮ್ಮ ಪೂರ ಐನು ದೂರದಿದ್ದು ನಮ್ಮ ಹಿಂದುಲಾದು ಹಿಂದೂ ಧರ್ಮನು ಈ ಧಾರ್ಮಿಕ ನಂಬಿಕೆನು ಒರಿಪುನಂಚಿತ್ತನ ಕೆಲಸ ಮಲ್ಪುಗ ಅವೇ ರೀತಿ ಎಲ್ಲಂಜಿ ನಡಪುನಂಚಿನ ಧರ್ಮ ನಡಾವಳಿ ಆವಡು ಒವೇ ಕಾರ್ಯಕ್ರಮಗ ಎನ್ನ ಸಹಕಾರ ಸಂಪೂರ್ಣ ಶ್ರೀಯುತ ಪ್ರಶಾಂತ್ ಕಾಜವ ಮಿತ್ತ ಕೊಡಿ ಎಡ್ಡ ಶುಭ ನುಡಿನ ಕೊರಿಯರು ಬೇರೆಗೆ ವಂದನೆ ಸಲ್ಲಿಸುವ ಇನಿತ ವೇದಿಕೆಗೆ ಶ್ರೀಯುತ ಭಾಸ್ಕರ್ ಗುಡ್ಡೆಮಾರ್ ಅಧ್ಯಕ್ಷರು ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿ ಅಸೈಗೋಳಿ ಬೇರೆನು ಸ್ವಾಗತ ಮಲ್ತೊಂದುಲ್ಲೆ ಶ್ರೀಯುತ ಭಾಸ್ಕರ್ ಗುಡ್ಡೆಮಾರ್ ನಂಗೆ ಗೊತ್ತಪ್ಪು ಅಸೈಗೋಳಿದ ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿ ಅಧ್ಯಕ್ಷರಾದ ಅಸೈಗೋಳಿದ ಒಂಜಿ ಪೊಲೀಸ್ ಅಧಿಕಾರಿಯಾದ ನಿರಂತರವಾದ ಸೇವೆ ಮಲ್ತಿನಾರು ಎಲ್ಲಂಜಿ ನಡಪುನಂಚಿತ್ತಿನ ಅಲ್ಪಲ ಒಂಜಿ ಪುನರ್ ಪ್ರತಿಷ್ಠಾ ಬ್ರಹ್ಮ ಕಲಶೋತ್ಸವಲ ನಡಪೆರುಂಡು ನೆಕ್ಕಲ ನಮ್ಮ ಮಾತೆರ್ಲ ಸಹಕಾರ ಕೊರಡು ಇನಿತ ಸಭೆತ ಅತಿಥಿಯಾದ ನಮ್ಮೊಟ್ಟಿಗೆಲ್ಲರು
ಮೇರೆಗೆ ಶ್ರೀಯುತ ಹರೀಶ್ ನಡುಪದವ್ ಮೇರೆ ಬತ್ತದು ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊರ್ದು ಈ ಒಂಜಿ ಸಭಾಲೇಸಿಗೆ ಸ್ವಾಗತ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದುಲ್ಲ. ಶ್ರೀಯುತ ಜಗದೀಶ್ ಆಲ್ವಾ ಕುವೆತ್ತಬೈಲ್ ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ಮಂಡಲ ಮೇರು ಶುಭಾಶಯದ ನುಡಿನ ಕೊರೊಂದುಲ್ಲೇರು. ಆರಾಧನೆ ಮಲ್ದೊಂದು ಬತ್ತನ ಚಿತ್ತನ ನಾಗಬ್ರಹ್ಮದೇವರಿಗೆ ಕೈ ಮುಗ್ಗಿದು ಅಂಜನೆ ಊರದ ಪೂರ ದೈವದೇವರಿಗೆ ಕೈ ಮುಗ್ಗಿದು ಬಾರಿ ಪೊರ್ಲುದ ಸಭಾ ಮಂಟಪ ಸರಸ್ವತಿ ಮಂಟಪ ಅಂದು ಬಾರಿ ಪೊರ್ಲುದ ಪುದರ್ನ ದೀತಾರೆ. ಈ ಸರಸ್ವತಿ ಮಂಟಪಡು ಕುಲ್ದು ಎಂಗ್ಲೆರಡ್ಡು ಪಾತೆರ್ನ ಅವಕಾಶ ಮಲ್ತುಕೊರ್ನ ನಿಕ್ಲೆಗೆ ವಂದನೆ ಮಲ್ತೊಂದು ಇನ್ನಿತ ಈ ಪೊರ್ಲುದ ಕಾರ್ಯಕ್ರಮನು ದೀಪ ಪ್ರಜ್ವಲನ ಮಲ್ತದೆ ಉದ್ಘಾಟನೆ ಮಲ್ತನಂಚಿನ ಇನ್ನ ಹಿರಿಯರಾಯಿನ ನರಿಗಾನ ಕಂಬಳೋತ್ಸವದ ಕಾರ್ಯಾಧ್ಯಕ್ಷರಾದ ಅಂಜನೆ ಮುಡಿಪು ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರಾದ ಮಾತೆರ್ನಲ ಸುಖ ಕಷ್ಟಗೂ ಸ್ಪಂದಿಸುವನಂಜನ ಹಿರಿಯರಾಯಿನ ಪ್ರಶಾಂತ್ ಕಾಜೆವೆರೆ ಇನ್ನಿತ ಸಭೆತ ಅಧ್ಯಕ್ಷನ್ ದೆತೊನ್ನಂಚಿನ ಎನ್ನ ಹಿರಿಯರಾಯಿನ ಸಂತೋಷ್ ಕುಮಾರ್ ಶೆಟ್ರೆ ಅಂಜನೆ ಕೊಣಾಜಬೀಡು ಮುಲ್ತ ಈ ಗ್ರಾಮದ ಈ ದೈವದೇವರಿಗೆ ಸಂಬಂಧಪಟ್ಟನ ಇಲ್ಲದಾರ ಸತ್ಯನಾರಾಯಣ ಭಟ್ರೆ ಅಂಜನೆ ಪಟ್ಟೂರಿದ ಯಜಮಾನ್ರು ತಿಮ್ಮಯ್ಯ ಕಾಜೆವೆರೆ ಯಾನೆ ದಿವಾಕರ ಸಾಮಾನ್ಯಲ್ಲೇ ಎನ್ನ ಆತ್ಮೀಯ ಮಿತ್ರೆ ಲಯನ್ಸ್ದ ಅಧ್ಯಕ್ಷರಾಯಿನ ಮಂಜುನಾಥ್ ಆಳ್ವೆರೆ ಎಂಗಲ್ನ ಕೊಣಾಜೆ ಗ್ರಾಮ ಪಂಚಾಯತ್ದ ಯಶಸ್ವಿ ಅಧ್ಯಕ್ಷರು ಇಡೀ ನಮ್ಮ ಮಂಗಳೂರು ಮಂಡಲದ ಪೂರ ಅಧ್ಯಕ್ಷರೆಲ್ಲ ಒಂಜಿ ಪುಂಜವಾದ ಬಾರಿ ಪುರ್ಲುಡು ಕೊಣಾಜೆ ಗ್ರಾಮ ಪಂಚಾಯತಿನ ನಿರ್ವಹಣೆ ಮಲ್ತೊಂದು ಬತ್ತನಂಚಿತನ ನಮ್ಮ ಕೊಣಾಜೆ ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರೇ ಉಪಾಧ್ಯಕ್ಷರಾಯಿನ ಹರಿಶ್ಚಂದ್ರ ಶೆಟ್ಟಿಗಾರ್ರೆ ಎನ್ನ ಆತ್ಮೀಯ ಮಿತ್ರೆ ಕೊರಗಜ್ಜ ಗುಳಿಗಜ್ಜ ಸೇವಾ ಸಮಿತಿದ ಅಧ್ಯಕ್ಷರಾದ ಬಾರಿ ಪುರ್ಲುಡು ಇನಿ ಬ್ರಹ್ಮಕಲಶೋತ್ಸವ ತಯಾರಾದಂಚಿನ ಕ್ಷೇತ್ರದ ಅಧ್ಯಕ್ಷರಾಯಿನಂಚಿನ ಭಾಸ್ಕರ್ ಗುಡ್ಡೆಮಾರ್ರೆ ಅಂಜನೆ ಈ ಸಮಿತಿದ ಅಧ್ಯಕ್ಷರಾಯಿನ ಸತೀಶರೇ ನವೀನೇರೆ ಅಂಜನೆ ನಮ್ಮ ಉದ್ಯಮಿನ ಸುರೇಶ್ ಅಸೈರೆ ಅಂಜನೆ ನಮ್ಮ ಎನ್ನ ಆತ್ಮೀಯ ಮಿತ್ರೆ ಪುರುಷೋತ್ತಮ್ ಗಟ್ಟಿಯಾಲ್ ನಮ್ಮ ಕೋಟೆ ಸೋಮೇಶ್ವರ ಪಂಚಾಯತ್ದ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರಾಯಿನ ಪುರುಷೋತ್ತಮ್ ಗಟ್ಟಿಯಾಲ್ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳದ ಸಂಚಾಲಕಾಯನ ಪ್ರಸಾದರ ಅಂಜನೆ ನಮ್ಮ ಮಹಿಳಾ ಮಂಡಳಿದ ಅಧ್ಯಕ್ಷರಾಯಿನ ಬಬಿತಾ ದಿನೇಶರ ಸೇರಿನ ಸಜ್ಜನ ಬಂಧುಲೆ ಶ್ರದ್ಧೆದ ಅಪ್ಪೆಲ್ಲ ಜೋಕುಲೆ ಇನ್ನಿತ ಈ ಕಾರ್ಯಕ್ರಮ ತೂನಾಗ ಪೂರಮೆ ಇಟ್ಲ ನಮ್ಮ ಅಪ್ಪೆಲ್ಲು ದಿಂಜಿದುಲ್ಲೇರು ಯಾನ್ ತುಯಿನ ಧಾರ್ಮಿಕ ಸಭೆಟ್ಟು ಈತ್ ಮಲ್ಲ ಸಂಖ್ಯೆಡು ಬರ್ತದೆ ನಮ್ಮ ಪಂಜನಕುಲು ಸೇರಿದನ ನಮ್ಮ ಯಾನ್ ತುಯಿನ ಸಭೆಟ್ಟೆ ಬಾರಿ ಪುರ್ಲುದ ಸಭೆಂದು ಮನೆಯರ ಯಾನ್ ಬಾರಿ ಖುಷಿ ಪಡೆಪೆ ಹೂವಂಡಲ ನಾಟಕ ಎತ್ತನ ಮಾತ್ರ ಈತ್ ಸಭೆಯನ್ನು ತೂತುನಿ ಎತ್ತಂದೆ ಯಾನೆ ಇನಿಮುಟ್ಟ ಈ ಖಾಲಿ ಭಜನಾ ಮಂಗಳೋತ್ಸವದ ಸಾಂಸ್ಕೃತಿಕ ಮುಂತ ಜೋಕುಲ್ನ ಕಾರ್ಯಕ್ರಮವು ಈತ್ ಜನ ಸೇರ್ದಿರಂದು ಬಂಡ ಈ ಕ್ಷೇತ್ರದ ಆ ನಾಗಬ್ರಹ್ಮದೇವರನ ಮಿತ್ತಿ ಏತ್ ಭಕ್ತಿ ಈ ಊರ್ದಗಳಿಗೆ ಉಂಡೊಂದು ಇನಿ ಸಭೆನು ತೂನಾಗ ನಂಗೆ ಗೊತ್ತಾಪುಂಡು ದಾನೆಂದು ಬಂಡ ಸಾಂಸ್ಕೃತಿಕ ಹತ್ತು ಎಂಗುಲು ದೇವರನ ಭಕ್ತಿ ಬೈದಾನ್ ಸುಮಾರು ಸಮಯದಿಂಚ ನಡತನಂಚಿನ ನಗರ ಭಜನೆ ಇನ್ನಿತ ಕಾಲಡು ನಗರ ಭಜನೆ ಪೋಪುನನೇ ಭಾರಿ ಮಲ್ಲ ಸಮಸ್ಯೆ ಆಂಡಲ ಇನಿಕಲ ನಾಗಬ್ರಹ್ಮ ಪಟ್ಟೋರಿ ಮಕ್ಕಳು 44 ವರ್ಷದಿಂಚಲ ಊರುಡೆ ಪೋಪುನ ನಗರ ಭಜನೆಯನ್ನು ಉಂತಾ ಒಂದೆ ಈತ್ ಪುರ್ಲುಡು ನಗರ ಭಜನೆಯನ್ನು ಮಲ್ತೊಂದುಲ್ಲೆರೆಂದು ಬಂಡ ಮುಲ್ತ ಮಾತ ಈ ಸಮಿತಿದ ಸದಸ್ಯರಿಗೆ ನಾನು ಹೃತ್ಪೂರ್ವಕ ಅಭಿನಂದನೆಯನ್ನು ಸಲ್ಲಿಸಾರೆ ಇಷ್ಟಪಡೆಪೆ ಆ ಊರುಡೆ ನಗರ ಭಜನೆ ಪೋಂಡ ಇಂಚಿನ ಆಪುಡೊಂದು ಒಂಜಿ ಕೆಲವರ ಕ್ವಶನ್ ಪುದಾಯ ಒಂಜಿ ಮೂಲೆ ಮಲ್ಪೋಲೆ ಎತ್ತಂದು ನಿಜವಾದ ಊರುಡಿತಿನ ದುಷ್ಟ ಶಕ್ತಿಲೇನು ಪೂರ ಪಿದೈ ಪೌಂಡಂಜಿನ ಮಲ್ಲ ಬೇಲೆ ಹೂವನ್ನು ಪಂಡ ಆ ದೇವರನ ನಾಮ ಸಂಕೀರ್ತನೆ ಆ ದೇವರನ ನಾಮ ಸಂಕೀರ್ತನೆ ನಮ್ಮ ಓಲುಪುರ ಮಲ್ಪೋನ ಐಕ್ ತಕ್ಷಣ ದೇವರು ಒಲಿಯುನ ಸುಲಭ ವಿಧಾನ ಪಂಡ ಇಂಜಿನ ಅಂದು ಪಂಡ ಆ ಭಜನೆಂದು ಪಣಿರೆ ಅನ್ನು ಬಾರಿ ಖುಷಿ ಪಡೆಪೆ ನಮ್ಮ ಓಲು ಭಜನೆ ಉಂಡ ಅವಳು ವಿಭಜನೆ ಇಜ್ಜಿ
ಆ ಭಜನಾ ಕಾರ್ಯಕ್ರಮ ಏತ್ ಪೊರ್ಲುಡು ನಡಪುಂಡು ಏತ್ ಅಚ್ಚುಕಟ್ಟ ಪೂಲುಂಡು ತಾಳ ನಿಲ್ಲಿಸಬೇಡಿಂದು ಸದಾಕಾಲ ಈ ವೇದಿಕೆಡು ತಾಳದ ಶಬ್ದ ಕೇನೊಂದು ಬರಡು ಆ ದೇವಿರು ಅಂಚಿನ ಸೌಭಾಗ್ಯನು ನಂಗೆ ಕೊರಡು ಭಜನೆ ನಮ್ಮ ಮನಸ್ಸಿಗೆ ನಮ್ಮೊಲ ಹಿಡಿತನ ಕಲ್ಮಶ ಐಕ್ ನೆಕ್ ಪೂರ ಭಾರಿ ಪುರ್ಲುದ ಮರ್ದು ಒಂಜಿ 2 ಗಂಟೆ ಕುಲ್ಲುದು ನಮ್ಮ ತದೇಕ ಚಿತ್ತರಾದ ಆ ಭಜನೆ ಮಲ್ತಂದಾಂಡ ಐಟ್ ತಿಕ್ಕುನಂಜಿನ ಸುಖನೇ ನಂಗೆ ಬೇತೆ ನಮ್ಮ ಮನಸ್ಸು ಪೂರ ಚಿಂತೆ ಉಂಡ ಅವು ಪೂರ ದೂರ ಆವಡುಂದಾಂಡ ಆ ಭಜನೆ ಇರ್ದು ಮಾತ್ರ ಸಾಧ್ಯ ಭಜನೆ ಎತ್ತಿನವಳು ವಿಭಜನೆ ಹೆಜ್ಜಿಗೆ ಬಾಬಣ್ಣೆ ಬಂಡೇರು ನಮ್ಮ ಭಜನಾ ಮಂದಿರ ಅವಡು ದೇವಸ್ಥಾನ ಅವಡು ವೈಟ್ಲ ರಾಜಕೀಯ ಖಂಡಿತ ಮಲ್ಪರಲ್ಲಿ ರಾಜಕೀಯ ಕೇವಲ ಕ್ಷಣಿಕ ಭಜನೆ ಪನ್ಪುನ ನಮ್ಮ ಜೀವಮಾನ ಇಡೀ ನಮ್ಮೊಟ್ಟಿಗೆ ಬರ್ಪುನಂಜಿನ ಸಮಾಜ ಸೇವೆ ಪನ್ಪುನ ನಮ್ಮೊಟ್ಟಿಗೆ ಇತ್ತಿನ ರಾಜಕೀಯನು ಕೇವಲ ಆ ಓಟು ಬಂದಾಗ ಮಾತ್ರ ಮಲ್ಪೋಡು ಬಾಕಿ ಸಮಯಡು ದೇವಸ್ಥಾನವಾಡು ಓಲಾಂಡಲ ರಾಜಕೀಯನು ಕನೆಯರಬಲ್ಲಿ ನಮ್ಮ ಧರ್ಮ ಗಟ್ಟಿ ಅವಡಂದಾಂಡ ನಮ್ಮ ಮಾತೆಲ್ಲ ಒಗ್ಗಟ್ಟಿಗೆ ಇತ್ತಿಟ ಮಾತ್ರ ಸಾಧ್ಯತೆ ಎಂದು ಪನಿರೆ ಭಾರಿ ಖುಷಿ ಪಡೆಪೆ ಏರ್ಲ ವೇದಿಕೆಟ್ ಧರ್ಮದ ಬಗ್ಗೆ ಪಾತ್ರ ಪೋಡಿಜೀರು ಅಂಡಲ್ಲ ಬಾಬಣ್ಣೆ ಬಾರಿ ಪೊರ್ಲುಡು ಬಂಡೇರು ನಮ್ಮ ಧರ್ಮ ಒರಿಯೋಡುಂದಂಡ ನಮ್ಮ ರಾಜಕೀಯ ಬುಡ್ದು ಒಟ್ಟಿಗೆ ಬೋಡುಂದು ನಿಜವಾದ ಒಂದು ಸತ್ಯ ಸಂಗತಿ ಬಾಬಣ್ಣ ನಮ್ಮ ಒಟ್ಟಿಗೆ ಬೋಡುಂದಂಡ ನಮ್ಮ ರಾಜಕೀಯ ಬುಡ್ದು ಈ ಚೌಕಟ್ಟು ಎಲ್ಲ ಸೇರಿ ಅಂದಾಂಡ ಖಂಡಿತ ನಮ್ಮ ಹಿಂದೂ ಸಮಾಜ ಬಲಿಷ್ಠಾಪಣು ನಮ್ಮ ಹಿಂದೂ ಸಮಾಜ ಬಲಿಷ್ಠಾಪಣು ಅಂಡದು ಬೊಕ್ಕೊರಿಯನ ಮಿತ್ ಆಕ್ರಮಣತ್ತು ನಮ್ಮೊಲ ಇಡು ಗಟ್ಟಿಯಂಡ ನಂಗೆ ಬೊಕ್ಕೊರಿಯನ ಹಿಡಿದು ದಾಲ ತೊಂದರೆ ಬರ್ರೆ ಸಾಧ್ಯಜಿ ನಮ್ಮೊಲ ಹಿಡಿದು ಒಗ್ಗಟ್ಟು ಏಪಲ ಒರಿಯೋಡು ಈ ಭಜನಾ ಮಂಡಳಿ ಮೂಲು ಭಜನೆ ಮಲ್ಪದ ಹತ್ತಂದೆ ಕೊರೋನಾದ ಪಗ ಭಾರಿ ಮಲಮಲ್ಲ ಬೇಲೇನು ಮಲ್ದೆ ನಮ್ಮ ರಾಮಕೃಷ್ಣನ ನೇತೃತ್ವಡು ಕಿಟ್ಟು ಗೊರ್ಪನವಡು ಆ ರೋಗಿಲೇನು ಸಹಕಾಯಿಸೋನು ಅಂಚೆನೆ ಪಾಪದಕ್ಲ ಕಷ್ಟಕ್ಕೂ ಸ್ಪಂದಿಸೋದು ಏರೆಗಿಲ್ಲ ಇಲ್ಲಿ ಜನಗಳಿಗೆ ಇಲ್ಲಿ ಕಲ್ಪಿಸೋವಿನ ಪ್ರತಿಯೊಂದು ಊರುಡು ಎಂಚಿನ ಪುರ ಸುಖ ಕಷ್ಟ ಉಂಟ ಮಾತೆರ್ನೊಟ್ಟಿಗೆಲ್ಲ ಜೊತೆಯದು ಉಂತುನಕಲು ಈ ಪಟ್ಟೂರಿ ನಾಗಬ್ರಹ್ಮ ದೇವಸ್ಥಾನದಕಲು ನೆಕ್ತ ವೈಯಕ್ತಿಕ ಕೆಲವು ಜನಕ್ಕೂ ಲಾಭ ದಿಕ್ಕಿದಂಡು ದೇವರನ್ನ ಸೇವೆ ಮಲ್ತನೆಟ್ಟು ಇನ್ನು ರಾಮಕೃಷ್ಣನೇ ಮಲ್ಪುಣಂಜಿನ ಸೇವೆಯನ್ನು ತುಂಡ ದೇವರನ್ನ ಏಪತ್ತುಂಡಲ್ಲ 24 ಗಂಟೆ ದೇವರನ್ನ ಮೂಲ ಬುಂಡ ನಮ್ಮ ಆಸೆಗೊಳ್ದ ಅಯ್ಯಪ್ಪ ದೇವಸ್ಥಾನ ಪೂರ್ತಿ ಮಲ್ದೇರಿ ಅರೆಗೆ ಆ ದೇವರು ಸಂಪೂರ್ಣ ಆಶೀರ್ವಾದ ಕೊಡ್ತಾರೆ ದಾನೆಂದು ಬಂಡ ಇನಿ ಆರ್ನ ಧರ್ಮಪತ್ನಿ ಒಂಜಿ ಆರೋಗ್ಯವಾದ ಉಪ್ಪೊಡುಂದಾಂಡ ರಾಮಕೃಷ್ಣನ ಆ ದೇವರನ್ನ ಮಿತ್ತು ದೀತನಂಜಿನ ಭಕ್ತಿ ಅರೇನೆ ಖಂಡಿತ ಇನಿ ಒರಿತದನೆಂದು ಪಣಿಯರೇನು ಭಾರಿ ಖುಷಿ ಪಡೆಪೆ ಎಂಜಿನ ಅಂದು ಬಂಡ ದೇವರು ನಂಗೆ ಒಲಿಜೇರ್ನ ವಾನೆಕ್ಕಲ ಮರ್ದಿಜಿ ದೇವರು ಒಲಿಯರ್ನ ಮಾತ್ರ ಎಲ್ಲ ಒಂಜಿ ಎಲ್ಲಿಯ ಸೀಕ ಬತ್ತಡಲ್ಲ ಈಗ ದೇವರನ್ನ ಆಶೀರ್ವಾದ ಅಜ್ಜಿಂಡ ನಮ್ಮ ಬದುಕರೆ ಸಾಧ್ಯಜ್ಜಿ ಅಂಚಾದ ದೇವರ ಭಕ್ತಿ ಮಲ್ಪುಗ ನನಾತ ಊರುಡು ಸೇವೆನು ಮಲ್ಪುಗ ನಿರಂತರ ಈ ನಗರ ಭಜನೆ ಒರಿದು ಇಂಚಿನ ಸೇವೆನು ಮಲ್ತದು ನಮ್ಮ ಮಾತ ಊರ್ದಾಗಲಿನ ಎಡ್ಡೆಪು ಬಯಕಗ ಪಣೊಂದು ಎಲ್ಲರಡ್ಡ ಪಾತ್ರನು ಮುಕ್ತಾಯ ಮಲ್ಪುವೆ ಜೈ ಹಿಂದ್ ಜೈ ಶ್ರೀರಾಮ್ ಭಜನಾ ಮಂಡಳಿದ ಮುಖಾಂತರ ಮಲ್ಪುಗ ಪಂಡದ ಎಡ್ಡೆ ಶುಭಾಶಯದ ಪಾತ್ರನ ಪನ್ನಂಚಿತ್ತನ ಶ್ರೀಯುತ ಜಗದೀಶ್ ಆಲ್ವಾ ಕುವೆತಬೇಲ್ ಮೇರೆಗೆ ವಂದಿಸ ಒಂದು ವಾತ್ಯವನಾಗಟ್ಟು ಅಧ್ಯಕ್ಷರು ಲಯನ್ಸ್ ಕ್ಲಬ್ ಮಂಗಲ ಗಂಗೋತ್ರಿ ಮೇರೆ ಈ ಒಂಜಿ ಸಭಾಲಿಸಿದ ಶುಭಾಶಯದ ನುಡಿನ ಕೊರಡು ವಿನಂತಿ ನಾಗಬ್ರಹ್ಮರು ಬೊಕ್ಕ ಉಳ್ಳಾಲಿ ಅಪ್ಪೆ ಅಂಚನೆ ಪಟ್ಟೋರಿದಾಯಿ ಉಕ್ಲೆ ಕೈ ಮುಗಿಯೊಂದು ವೇದಿಕೆಡಿತ್ತಿನ ಮಾತ ಗಣ್ಯರುಗಳ ಹೊರಟೆ ಹೊಂದಿಸ ಒಂದು ವೇದಿಕೆದ ಮುಂಭಾಗಗಳು ಸೇರಿದ ಮಾತ ಭಗವದ್ಭಕ್ತರುಗಳ ಹೊಂದಿಸ ಒಂದು ನಮ್ಮ ಇನಿ ಮುಲ್ಪಾಯಿ ಪಟ್ಟೋರಿಡು 44ನೇ ವರ್ಷದ ಒಂಜಿ ಭಜನೆ ಕಾರ್ಯಕ್ರಮದ ಧಾರ್ಮಿಕ ಕಾರ್ಯಕ್ರಮವು ಸೇರಿದ ನೀಡು ಮಾತೆಲ್ಲ ಪಾಲ್ಗೊಳ್ಳ ಭಾರಿ ಖುಷಿಯ ಒಂದುಂಡು ಈ ಕ್ಷೇತ್ರಡು ಈ ಒಂಜಿ ನಾಗಬ್ರಹ್ಮರಿಗೊಂಜಿ ಬೊಕೊಂಜಿ ಉಲ್ಲಾಲ್ದಿಗೊಂಜಿ ಇತ್ತು ಕಾರ್ನಿಕೊಂಡು ಬಂಡ್ರ ದಯಬಂಡ ಮಸ್ತ್ ಸಭೆಟ್ಟು ಮಾತೆಲ್ಲ ಪಾಲ್ಗೊಳ್ದಾರು ಭಾರಿ ಖುಷಿ ಒಂದುಂಡು ಅಂಚನಗ ದುಂಬುಗಿತ್ತೆ ಮಾರ್ಚಿ ಇಡು ನಮ್ಮ ಈ ಒಂಜಿ ಕ್ಷೇತ್ರದ ಉಲ್ಲಾಲ್ದಿನ ಒಂಜಿ ಬ್ರಹ್ಮಕಲಸದ ಒಂಜಿ ಕಾರ್ಯಕ್ರಮಗೂ ನಮ್ಮ ಗ್ರಾಮದಗಳು ಜೈದ ನೆಕ್ ಒಂಜಿ 25-30 ಲಕ್ಷದ ಒಂಜಿ ಅಂದಾಜು ವೆಚ್ಚ ಒಂಜಿ ನಮ್ಮ ಅಧ್ಯಕ್ಷರು ಮಲ್ತದೇರು ನಮ್ಮತ್ತೆ ಮಾತ ಜನಕ್ಕುಲ್ಲ ನೆಕ್ ಕೈಗೂಡಿಸೋದು ಮುಂದುವರಿಸೋಣ ಮಾತ್ರ ಒಂದು ಮುಂದುವರಿನೊಂದು ನಮ್ಮ ಅಧ್ಯಕ್ಷರು ನೆತ್ತ ಪಿರಾವಡುಲ್ಲೇರು ಅಂಜನೆ ಕಾರ್ಯಾಧ್ಯಕ್ಷರು ನಮ್ಮ ಪ್ರಶಾಂತ್ ಕಾಜೇವರ್ಲ ನೆತ್ತ ಪಿರಾವಡು ಇತ್ತಿನ ಮಸ್ತ್ ಕಷ್ಟ ಒಂದು ತೋಜುಂಡು ಆಂಡ ಮಾತ ವ್ಯಕ್ತಿ ಇಲ್ಲ ಇಂಥ ದಿನಟ್ಟು ನಮ್ಮ ಕಾಸ್ತ ಪಿರಾವಡುಲ್ಲ ಯಾನ್ ಕಾಸು ಮಣ್ಪೋಡು ಯಾನ್ ಮಲ್ಲ ಜನ ಓಡು ಮಲ್ಲ ವ್ಯಕ್ತಿ ಅವಡು ಐತ ಒಟ್ಟಿಗೆ ನಮ್ಮ ಇಂಜಿ ಧಾರ್ಮಿಕ ಕಾರ್ಯಕ್ರಮದ ಈ ಒಂಜಿ ಕ್ಷೇತ್ರನ ಬೆಲಗೋಡು ಮನ್ಪಣ ಒಂಜಿ ಮನಸ್ಸು ಕೊರ್ದು ಮಾತೆರ್ಲ ಒಂಜಿ
ಈ ಒಂಜಿ ನೆಕ್ಸ್ಟ್ ಬರ್ಪುನ ಒಂಜಿ ಮಾರ್ಚಿದ ಒಂಜಿ ನಮ್ಮ ಬ್ರಹ್ಮ ಕೆಲಸ ಕಾರ್ಯಗೂ ನಮ್ಮ ಒಂಜಿ ತಿಂಗಳ ಸಂಬಳ ನಂಗೆ ಏತು ಒರಿಪೇರ ಹಾಪುಂಡು ಆತ ಒರಿತದು ನಮ್ಮ ಈ ಕ್ಷೇತ್ರ ಒಂಜಿ ಬೆಲಗೋಣ ನಮ್ಮ ಮಾತೆರ್ನಲ ಪಾತ್ರ ಅಂದ್ ಪಂಡ್ರೆ ಒಂಜಿ ಪಣೊಂದಿಲ್ಲ ಕೈತಳ್ಳ ಐತೆ ನಮ್ಮ ಕೊರಗಜ್ಜನ ಒಂಜಿ ಬಾರಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಒಂಜಿ ಮುಟ್ಟಾಳದ ಕಾರ್ಯಕ್ರಮ ചെയ്തിರು ನಮ್ಮ ಐತ ಅಧ್ಯಕ್ಷರು ಮೇರುಳ್ಳೇರು ನಮ್ಮ ಭಾಸ್ಕರ್ ಗುಡ್ಡೆಮಾರು ಆರೆಲ್ಲ ಗೊತ್ತುಂಡು ಇಂಚಿನ ವ್ಯಕ್ತಿಲು ಬರೋ ಪುನಗ ನಂಗೆ ಕಷ್ಟ ಒಂದು ಆಂಡಲ ನೆತ್ತ ಈ ಒಂಜಿ ಕಾರ್ಯಕ್ರಮಗೂ ಒಂಜಿ ಶಾರ್ಟ್ ಪೀರಿಯಡ್ ಬಂಡ ಒಂಜಿ 2 ತಿಂಗಳ ಟೈಮ್ ಮಾತ್ರ ಒಪ್ಪುನಿ ಐನ್ ನಾವು ಮನ್ಪೋಡುದಂಡ ಮಾತೆರ್ಲ ನೆತ್ತ ಬಗ್ಗೆ ಮುಂದಾಲೋಚನೆ ಮಸ್ತ್ ಮನ್ಪೋಡು ಮಾತೆರ್ಲ ಒರಿಯರದೆರಡು ಜನ ಆಪಣ ಕೆಲಸ ನಮ್ಮ ಘಟಾಣಿ ಗಟ್ಟಿ ಜನಕುಲ್ಲೇರು ನಮ್ಮ ಕೊಟ್ಟು ಆಂಡ ಖಂಡಿತ ಒಂದು ಆಪುಂಡು ನೆತ್ತ ಬಗ್ಗೆ ಸಂತೋಷ್ ಶೆಟ್ರು ಶ್ರೀನಿವಾಸ್ ಶೆಟ್ರು ಬೊಕ್ಕ ನಮ್ಮ ಬೇರೆ ಶ್ರೀನಿವಾಸ್ ಶೆಟ್ರು ಅಂಜನ ರಾಮಕೃಷ್ಣನ ಏಪಲ್ಲ ನಡ ಚರ್ಚೆ ಬಂದಿಲ್ಲೇರು ಆಳ್ವೇರ ಇಂಚೆಂಚು ಆವಡು ದಾದ ಮಣಪು ಬಂದು ಅಂದು ನಿಜವಾದ ನಮ್ಮ ಈ ಹಿಂದೂ ಕ್ಷೇತ್ರ ಬೆಳಗಡೋಣ ಮಾತೆರ್ಲೊಂಜಿ ಕೈ ಜೋಡಿಸೋಣ ಮಾತ್ರ ಸೇರಿಸೋಂಡು ಮನ್ಪೇರು ಸಾಧ್ಯ ಉಂಡು ಐಕಾತ್ರ ಅಕ್ಕನಗ್ಲ ಅಲ್ಲಲ್ಲ ಪ್ರಥಮ ಒಂಜಿ ವಿನಂತಿದ ಬಂಡ ನಮಕ್ ಏತ ಆಪುಂಡು ಬೈದನಗ್ಲಿಗೆ ಏತೇದು ಕೊರ್ರ ಆಪುಂಡು ಅತ್ತು ಮ್ಯಾಕ್ಸಿಮಮ್ ಒಂಜಿ ನಮ್ಮ ಒಂಜಿ ಕಲೆಕ್ಷನ್ ಮಲ್ತದ ಆ ತಂಡ ನಮ್ಮದು ಏತು ಕೊರ್ರ ಆಪುಂಡು ಏನು ಕೊರದು ನಮ್ಮೆಲ್ಲ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೊರ್ಕ ಅವೊಂಜಿ ಯಶಸ್ವಿ ಆದ ನಡಪಾಡು ಬಂದ ದೇವೆರಡನೊಂಜಿ ನಟ್ಟೊಂದಿಲ್ಲ ಅಂಜನೆ ನಮ್ಮ ರಾಮಕೃಷ್ಣರ್ಲ ಆಯ್ತಾ ಕಾರ್ಯಕ್ರಮ ಭಾರಿ ಪಿರದಾಗೊಂದು ಭಾರಿ ಕೆಲಸ ಒಂದೊಂದಿಲ್ಲೇರು ಆ ರೀತಿ ಎಂಕ್ಲ ಆಸೆಗೊಲ್ದ ಒಂಜಿ ಎಂಕ್ಲ ಒಂಜಿ ಟ್ರಸ್ಟ್ನಾಗ್ಲ ಆರಲ ಒಂಜಿ ಕಾರ್ಯದರ್ಶಿ ಅದು ನಮ್ಮ ಪ್ರಶಾಂತ್ ಕಾಜೇರಿ ಗೌರವಾಧ್ಯಕ್ಷ ಅದು ಈ 48 ದಿನದ ಬಜೆಟ್ಲ ಆ 48 ದಿನ ಅವಳು ಬರ್ತದೆ ಸೇವೆ ಮಲ್ತನಾರು ಆ ರೀತಿ ಇನ್ನಿಲ್ಲ ಭಾರಿ ಶುದ್ಧ ಆಚಾರಡು ದೇವರನೊಂಜಿ ನಮ್ಮ ಅಯ್ಯಪ್ಪ ಸ್ವಾಮಿಗೆ ಒಂಜಿ ಪೂಜೆ ಬೈಯಾಗ ಬಲ್ಪು ಮನ್ಪುಣಂಚಿನ ವ್ಯಕ್ತಿ ಅಂಚಾದ ಅಂಚಿನ ಜನಗಳು ಪುನಕ ನಮಕ್ ಮನ್ಪೆರದಾಲ ಕಷ್ಟ ಒಂದು ಜಗದೀಶ್ ಅವರುಳ್ಳೇರು ಬೊಕ್ಕ ನಮ್ಮ ಭಟ್ರು ಬೂಡದ ಭಟ್ರುಳ್ಳೇರು ಪಂಚಾಯತದ ಅಧ್ಯಕ್ಷರು ಉಪಾಧ್ಯಕ್ಷರು ಮಾತೆಲ್ಲ ಸೇರಿನ ಈ ಕಾರ್ಯ ಖಂಡಿತ ಯಶಸ್ವಿ ಆಪಣ ಪಣೊಂದು ಎಂಕೊಂಜಿ ಈ ಒಂಜಿ ಅವಕಾಶ ಕೊರನೆ ಮಾತೆಲ್ಲ ಧನ್ಯವಾದ ಪಣೊಂದು ಎನ್ನ ಪಾತ್ರಂತೆ ಜೈ ಶ್ರೀರಾಮ್ ಎಲ್ಲಂಜಿದ ಕಾರ್ಯಕ್ರಮ ನಮ್ಮ ಮಾತೆರ್ಲ ಒಟ್ಟುಗಾದ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪಗ ಪಂಡದು ಶುಭಾಶಯದ ನುಡಿ ಕೊರ್ನಂಚಿತ್ತಿನ ಶ್ರೀಯುತ ಮಂಜುನಾಥ ಆಲ್ವಾ ತೇವನಾಗುಟ್ಟು ಗುತ್ತು ಅಧ್ಯಕ್ಷರು ಲಯನ್ಸ್ ಕ್ಲಬ್ ಮಂಗಲ ಗಂಗೋತ್ರಿ ಮೇರೆಗೆ ವಂದನೆಯನ್ನು ಸಲ್ಲಿಸುವ ಒಂದು ಆತ್ಮೀಯರೇ ದುಂಬಗ ಒಂಜಿ ಎಲ್ಲ ಕಾರ್ಯಕ್ರಮ ನಮ್ಮ ಏಪಲ ಒಂಜಿ ಕಾರ್ಯಕ್ರಮ ಮಲ್ಪುನಗ ನಮ್ಮ ಸಮಾಜಡ್ ಸಾಧನೆ ಮಲ್ತನಂಚಿತ್ತನಕ್ಲೇನು ಅವ ಅತ್ತನ ಹೂವಾ ಒಂಜಿ ಸೇವಾ ಕಾರ್ಯನ ಮಲ್ತನಂಚಿತ್ತ ನಮಕೋಸ್ಕರ ಇಡೀ ಸಮಾಜಗೋಸ್ಕರ ಮಲ್ತನಕ್ಲೇನು ಗುರುತಿಸವನಂಚಿತ್ತನ ನಮ್ಮ ಕರ್ತವ್ಯ ಅಂಚಾದ ಇನಿತ ಒಂಜಿ ಸಭಾ ವೇದಿಕೆಡು ಒಂಜಿ ಮೂಜಿ ಜನನು ಗೌರವಿಸುವಂಚಿತ್ತಿನ ಕಾರ್ಯಕ್ರಮ ನಂಗೆ ಗೊತ್ತುಪ್ಪು ನಮ್ಮ ಈ ಒಂಜಿ ನಾಗಬ್ರಹ್ಮ ಭಜನಾ ಮಂಡಳಿ ಸುಮಾರು 44 ವರ್ಷದ್ದು ನಗರ ಭಜನೆ ಆದುಪ್ಪು ಏಕಾ ಭಜನೆ ಮಲ್ತೊಂದುಂಡು ಮುಲ್ಪ ಎಲ್ಲೆಲ್ಲಿಯ ಜೋಕ್ಲೆಗೆ ಒಂಜಿ ಕುಣಿತ ಭಜನೆ ಕಲ್ಪ ಹೊಡುಂದಂಡ ನಮ್ಮನೆ ಕೈತಲ್ದ ಸೀತಾರಾಮ ಭಜನಾ ಮಂಡಳಿ ಹಿಡ್ದು ಇಡೆಗೆ ಬರ್ತದೆ ಅವಳ ಆಕಲ್ನ ಕೆಲಸ ಮುಗೀತದೆ ಒವೇ ಕೆಲಸದ ಒತ್ತಡ ಇತ್ತಂದ ಆಕಲ್ನ ಬಾಕಿದ ಕೆಲಸನ ಪೂರ ಬರಿಕಿದೀದು ಒಂಜಿ ನಾಗಬ್ರಹ್ಮ ಭಜನಾ ಮಂಡಳಿ ಇಡ್ಲ ಒಂಜಿ ಕುಣಿತ ಭಜನಾ ತಂಡ ತಯಾರಾವಡು ಐತ ಮುಖಾಂತರ ಆ ಎಲ್ಲೆಲ್ಲಿಯ ಜೋಕ್ಲೆಗೆ ಒಂಜಿ ಭಜನೆದ ತರಬೇತಿನ ಕೊರಡು ಪನ್ಪನ ಉದ್ದೇಶ ದೂರಾಡ್ದು ಬೈದನಂಚಿತನ ಮೂಜಿ ಜನಕ್ಕೆ ಇನ್ನು ಒಂಜಿ ಸಭಾ ವೇದಿಕೆಡು ಗುರುತಿಸವನಂಚಾಗಲಿ ಸನ್ಮಾನಿಸವನಂಚಿತನ ಕಾರ್ಯಕ್ರಮ ಶ್ರೀಯುತ ಪದ್ಮನಾಭ ಡಿ ದೇವೇಂದ್ರ ಬೆಟ್ಟು ಗೌರವ ಅಧ್ಯಕ್ಷರು ಸೀತಾರಾಮ ಭಜನಾ ಮಂದಿರ ಮೇರೆ ವೇದಿಕೆಗೆ ಬರಡು ಅದೇ ರೀತಿ ಶ್ರೀಯುತ ಸುರೇಶ್ ದೇವೇಂದ್ರ ಬೆಟ್ಟು ಸದಸ್ಯರು ಸೀತಾರಾಮ ಭಜನಾ ಮಂದಿರ ರಿಜಿಸ್ಟರ್ಡ್ ದೇವೇಂದ್ರ ಬೆಟ್ಟು ಮೇರ್ಲಾ ವೇದಿಕೆಗೆ ಬರಡು ಅದೇ ರೀತಿ ಪುಷ್ಪರಾಜ್ ಗುಡ್ಡುಪಾಲು ಕಾರ್ಯದರ್ಶಿಲು ಸೀತಾರಾಮ ಭಜನಾ ಮಂದಿರ ದೇವಂದ ಬಿಟ್ಟು ಮಕ್ಕಳು ಮೂಜಿ ಜನಲ್ಲ ನಂಚಿತ್ತನ ಕೆಲಸ ಮಾತ ಅತಿಥಿ ಗಣ್ಯರ್ನ ಎದುರು ನಮ್ಮ ಅಕ್ಲೇನು ಗೌರವಿಸಿ ನಂಚಿತ್ತನ ಕಾರ್ಯಕ್ರಮ ಇನಿ ನಮ್ಮ ಮೂಜಿ ಜನನು ಮೂಲು ಗೌರವಿಸೊಂದಿಲ್ಲ ನಮ್ಮ ಏತುಮಲ್ಲ ಗೌರವ ಕೊಂಡಲ್ಲ ಅವು ಸಾಧ್ಯ ಇಜ್ಜಿ ಅಕ್ಲಿ ಮಲ್ತಿನಂಚಿತ್ತನ ಸೇವೆಗೆ ಅವು ಮಸ್ತ್ ಎಲ್ಲೇನೆ ಆಡಲ್ ನಮ್ಮ ಕರ್ತವ್ಯ ದಯಪಂಡ ನಮ್ಮ ಕೆಲಸನು ಮುಗಿತೊಂದು ಏಪಲ ನಲ್ಪ ಮಲ್ಪದ ನಮ್ಮ ಪ್ರಮುಖರು ಪಂತೇರು ಕೆಲ ಅಲ್ಪ ಬರ್ಪುನಕಲ್ದ ಗಾಡಿದ ವ್ಯವಸ್ಥೆ ಇಜ್ಜಿ ಇನಿ ನಮ್ಮ ಒಂಚೂರು ದೂರ ಪೋಡುಂದಾಡಲ್ಲ ನಮ್ಮ ಗಾಡಿ ಸ್ಕೂಟರ್ ಅವಡು ಬೈಕ್ಡ್ ಪೋಪ ನಮ್ಮ ಅಂಚಾದ ಇನಿ ಅಕ್ಲ ಗಾಡಿದ ವ್ಯವಸ್ಥೆ ಇಜ್ಜಿಂಡಲ್ಲ ನಮ್ಮ ಕೆಲಸನು ಮುಗಿತದು ಬಸುಟು ಬತ್ತದು ಅಸೈಗೋಲಿ ಹಿಡ್ದು ಇಡೆಮುಟ್ಟ 1 ಕಿಲೋಮೀಟರ್ ನಡ್ತದು ಬತ್ತದು ಮುಲ್ಪದ ಜೋಕ್ಲೆಗೆ ಒಂಜಿ ಕುಣಿತ ಭಜನೆದ ತರಬೇತಿ ಕುರುಡು ಪನ್ಪನ ಉದ್ದೇಶಡ್ ಬತ್ತದು ನಂಗೆ ಕುಣಿತ ಭಜನೆ ಕಲ್ಪಾದು ಕೊಡ್ತೇರು ದಯಮಲ್ತದು ಕುಣಿತ ಭಜನೆದ ಜೋಕಲ್ ಅವರ ವೇದಿಕೆಗೆ ಪೋಡು ದಯಪಂಡ ಅಕ್ಲಿನಿ ಕಲ್ಪಾದು ಕೊಡ್ತೇರು ಕುಣಿತ ಭಜನೆ ಅದು ಆ ಕುಣಿತ ಭಜನೆದ ಎಲ್ಲ ಇಂಚಿನ ಕಲ್ಪಾದು ಕೊಡ್ತೇರ ನಮ್ಮ ಆ ಭಜನ ಏಕ ಭಜನೆಡು ಒಂಜಿ ಅಕ್ಲಿಗೆ ಆ ಕುಣಿತ ಭಜನೆ ಮಲ್ಪುನ ಒಂಜಿ ಸಮಯಲ ಉಂಡು ಎಲ್ಲ ಬಯ್ಯದ ಪೊರ್ತುಗು ಅಂಚಾದು ನಿಕ್ಲಿಗೆ ಆ ಕುಣಿತ ಭಜನೆ ಕಲ್ಪಾದು ಕೊರ್ನೇಕ್ ಶ್ರೀ ನಾಗಬ್ರಹ್ಮ ಅರಸು ಉಳ್ಳಾಲ್ತಿ
ದೈವ ದೇವೇರ್ಲು ಮಾತೆರ್ಲ ಊರ್ದ ದೈವ ದೇವರು ನಿಖಿಲೆ ನನಾತ್ ಆಶೀರ್ವಾದ ಮಲ್ತದು ನಿಖಿಲು ಮನ್ಪುನಂಚಿತ್ತಿನ ಕೆಲಸ ಕಾರ್ಯಡು ನನಾತ್ ಉನ್ನತಿ ಮಟ್ಟಕ್ಕೆ ಪೋಡು ನಿಖಿಲೆಗೆ ಎಡ್ಡೆ ರೀತಿಡು ದೇವೇರ್ನ ಆಶೀರ್ವಾದ ಒಪ್ಪಡು ನನಾತ್ ಇಂಚಿನ ಭಜನಾ ತರಬೇತಿದ ಮುಖಾಂತರ ನಮ್ಮ ಎಲ್ಲೆಲ್ಲ ಜೋಕ್ಲೆಗ್ ಆ ಒಂಜಿ ಶಿಕ್ಷಣನು ಭಜನಾ ಕಲ್ಪದ ಕೊರ್ಪುನಂಚಿತ್ತಿನ ಒಂಜಿ ಶಿಕ್ಷಣನು ಕೊರ್ಪುನಂಚಿತ್ತಿನ ಆ ಯೋಗ ಭಾಗ್ಯನ ದೇವೇರು ಕರುಣಿಸಾಡನ್ನು ಪನೊಂದು ಎಡ್ಡೆ ಅಂಕ ಪಡೆಯಿನಂಚಿತ್ತಿನ ಶೈಕ್ಷಣಿಕ ಕ್ಷೇತ್ರ ಎಡ್ಡೆ ಅಂಕ ಪಡೆಯಿನಂಚಿತ್ತಿನ ಕೆಲವೊಂಜಿ ನಮ್ಮ ವಿದ್ಯಾರ್ಥಿನಕ್ಲೇನು ಗುರುತಿಸವುನಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಶ್ರೀಕರ್ ಸನ್ನಾಪ್ ಸತ್ಯನಾರಾಯಣ ಭಟ್ ಅದೇ ರೀತಿ ತ್ರಿಷಾ ಪ್ರಕಾಶ್ ಗಟ್ಟಿ ನಾಗಶ್ರೀ ಡಾಕ್ಟರ್ ಆಫ್ ನಾಗರಾಜ್ ಶ್ರೀಮತಿ ಪ್ರತೀಕ್ಷಾ ಕಲಾಯಿ ಡಾಕ್ಟರ್ ಆಫ್ ಜಗದೀಶ್ ಕಲಾಯಿ ಮುಕುಲು ವಿದ್ಯಾಕ್ಷೇತ್ರಡು ಮಲ್ಲ ಮಟ್ಟದ ಸಾಧನೆ ಮಲ್ತದೇರು ಅಂಚಾದು ಈ ಸಾಧನೆ ಅಡಿಗೆ ಒಂತೇರ ಬಲ್ಲಿ ದಾಯಿಗೆ ಪಂಡಂದಾಂಡ ಒಂದು ಪೂರ ಒಂಜಿ ಕರೆಟ್ ನಮ್ಮ ಗೌರವದಾಯಕ ಕೊರ್ಪಕೆಂಡ ಒಂಜಿ ಕರೆಟ್ ಅಕ್ಲೆಗೆ ಕುಡಾತ್ ಸಾಧನೆ ಮಲ್ಪೆರೆ ಕುಡಾತ್ ಅಕ್ಲೆಗೆ ಪ್ರೇರಣೆ ಮನ್ಪು ಕೊರ್ಪುನಂಚಿತ್ತನ ಕೆಲಸ ಐತ ಒಟ್ಟಿಗೆ ಕುಡೊಂಜಿದಾದ ಕೆಂಡ ಅಕ್ಲೆ ನಂಗೆ ಪ್ರೇರಣೆ ಅವಡು ಮುಳು ಮಸ್ತ್ ಜನ ನಮ್ಮ ಜೋಕುಲು ಸೇರ್ದ ಇನಿ ನಮಲ ಇಂಚಿ ಗುರುತಿಸವನಂಚಿತ್ತನ ಕೆಲಸ ಮಲ್ಪೋಡಂದಾಂಡ ನಮಲ ಆ ಒಂಜಿ ವಿದ್ಯಾಕ್ಷೇತ್ರಡು ಆ ನಮ್ಮ ಮಾರ್ಕ್ ದೆಪ್ಪುನೆತ ಒಟ್ಟಿಗೆ ಆ ಒಂಜಿ ಇಡೀ ಹಿಂದೂ ಧರ್ಮದ ಸಂಸ್ಕಾರನ ಪಡೆಯೊಂದು ನಮ್ಮ ಇಲ್ಲಾವಡು ನಮ್ಮ ಹಿರಿಯಕಲೆಗಾವಡು ಅತ್ತ ನಮ್ಮ ಇಂಚಿನ ಸಂಘ ಸಂಸ್ಥೆಡು ಭಜನಾ ಮಂಡಳಿಡು ನಿರಂತರವಾದ ನಮ್ಮನ್ನು ನಮ್ಮ ತೊಡಗಿಸವೊಂದು ಈ ಊರಿಗೆ ಒಂಜಿ ಪುದರ್ ಬರ್ಪುನಂಚಿತ್ತಿನ ಕೆಲ್ಸನು ನಮ್ಮ ಮಲ್ಪೊಡೊಂದು ವಿನಂತಿ ಮಲ್ತೊಂದು ಇನಿ ಸಾಧನೆ ಮಲ್ತನಂಚಿತ್ತಿನ ಕೆಲೆಗೆ ಗಣ್ಯರೆಡ್ದು ಅಭಿನಂದನೆ ಕಾರ್ಯಕ್ರಮ ಸಾವಿರ ಸಾವಿರ ಚಪ್ಪಾಳೆ ನಾಡಿನ ಕೀರ್ತಿಯ ಬೆಳಗಿಸಿದ ನಿಮಗಿದು ಹೆಮ್ಮೆಯ ಚಪ್ಪಾಳೆ ಶ್ರೀಕರ್ ಸನ್ನಾಪ್ ಸತ್ಯನಾರಾಯಣ ಭಟ್ ಕಾರಣಾಂತರದ್ದು ಬರಿಯರೆ ಆದ ಜಿನಿ ತ್ರಿಷಾ ಪ್ರಕಾಶ್ ಗಟ್ಟಿ ಆದಪ್ಪು ಇನಿ ಕೆಲವು ಸಮಸ್ಯೆ ಹಿಡ್ದ ಹತ್ರ ಇಡೆಗೆ ಬರಿಯರೆ ಆತಜಿ ಖಂಡಿತವಾದಲ ಅಕ್ಲೆಗೆ ಇಲ್ಲಾಗ ಬತ್ತದು ಅಕ್ಲೆಯನ್ನು ಗುರುತಿಸವನಂಚಿತ್ತನ ಕೆಲಸ ನಮ್ಮ ನಾಗಬ್ರಹ್ಮ ಭಜನಾ ಮಂಡಳಿದ ಅಡೆಡ್ದು ಖಂಡಿತವಾದಲ ಆಪುಂಡು ಶ್ರೀಕರ್ ಸನ್ನಾಪ್ ಸತ್ಯನಾರಾಯಣ ಭಟ್ ಮೇರೆಲ್ಲ ಒಂಜಿ SLC ಮಲ್ಲ ಸಾಧನೆ ಮಂತದೇರು ಮೇರೆಲ್ಲ ಈ ಒಂಜಿ ನಾಗಬ್ರಹ್ಮ ಭಜನಾ ಮಂಡಳಿದ ಕಡೆ ಹಿಡಿದು ನಡಪುನಂಚಿತ್ತಿನ 44ನೇ ವರ್ಷದ ಏಕ ಭಜನೆ ದುರ್ಗಾ ಪೂಜೆದ ಈ ಒಂಜಿ ಸಭಾ ವೇದಿಕೆಡು ಅಕ್ಲೇನು ಗುರುತಿಸವನಂಚಿತ್ತಿನ ಕೆಲಸ ಮಲ್ತೊಂದುಲ್ಲ ನನಾತ್ ನಿಖಿಲ್ನ ಭವಿಷ್ಯ ನನಾತ್ ಎತ್ತರಗೆ ಪೋವಾಡು ಶ್ರೀ ನಾಗಬ್ರಹ್ಮ ಅರಸು ಉಲ್ಲಾಲ್ತಿ ಅಂಚೆ ನಮ್ಮ ನಂಬಿಂಚಿನತ್ತಿನ ಮಾತ ದೈವ ದೇವೇರ್ಲ ಐಕ ಆಶೀರ್ವಾದ ಮಲ್ಪಡು ನನಾತ್ ನಿಖಿಲ್ ಮಲ್ಲ ಮಲ್ಲ ವೇದಿಕೆ ಇಡ್ಬೋದು ಇಂಚಿನ ಗೌರವ ಸ್ವೀಕಾರ ಮಲ್ಪಲಕ ಆವಡು ಪಂಪನ ಎಡ್ಡೆ ಪಾತೆರಳು ಪನೊಂದು ನಿಖಿಲಿಗೆ ಮಾತೆರೆಗಳ ಧನ್ಯವಾದನು ಸಮರ್ಪಣೆ ಮಲ್ತೊಂದುಲ್ಲ ಒಂದು ದುಂಬಗು ಅತಿಥಿಲ್ನ ಸ್ಥಾನಡು ಜಾತ್ ಸಮಯಾವಕಾಶ ಕಡಿಮೆ ಉಂಟು ಅಂಚೆ ಅದು ಅತಿಥಿಲ್ನ ಸ್ಥಾನಡು ಶುಭಾಶಯದ ನುಡಿನ ಕೊರಡು ಪಂಡದು ಶ್ರೀಯುತ ಭಾಸ್ಕರ್ ಗುಡ್ಡೆಮಾರ್ ಅಧ್ಯಕ್ಷರು ಗುಳಿಗ ಕೊರಗಜ್ಜ ಶುಭ ನುಡಿಲು ಕ್ಷೇತ್ರದ ದೇವರಿಗೆ ಶಿರಸಾಷ್ಟಾಂಗ ನಮಸ್ಕಾರ ಅಂತಂತ ಸೋಮನಾಥ ದೇವರಿಗೆ ಶಿರಸಾಷ್ಟಾಂಗ ನಮಸ್ಕಾರ ಅಂತಂತು ವೇದಿಕೆ ತಿಂಚಿನ ಹಿರಿಯರ ನೆಚ್ಚಿನ ಮಾಂತೆರಿಗಿಲ್ಲ ಒಂದಿಸವಂತು ವೇದಿಕೆ ತುಂಬಿ ತಿಂಚಿನ ಮಾಂತೆರಿಗಿಲ್ಲ ಒಂಜೇ ಪಾತ್ರೆಡು ಒಂದಿಸವಂತು ಇನ್ನೊಂಜಿ ಅಭೂತಪೂರ್ವ ನೆಚ್ಚಿನ ಒಂಜಿ ದಿನಂದು ಪಣೋಡು ದಾಯಬಂಡ ಭಜನಾ ಸಂಘವನ್ನು ಸ್ಥಾಪನೆ ಮಂತಂತು ಸುಮಾರು 44 ವರ್ಷ ನಿರಂತರವಾದ ಐನು ದೆತೊಂದು ದುಂಬು ಸಾಗುವಂತು ಬತ್ತತು ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮಂತಂತು ಐತೊಡಗೆ ಒತ್ತುಗೆ ಈ ಶಿಕ್ಷಕ ಪಂಪುಣೆನು ತೋಜಾತು ಕೊರುತು ಆ ಜೋಕ್ಲೆ ಕಲ್ಪಾಯಿನಂಚಿನ ವಿದ್ಯೆ ಮಾಜಂತನ ವಸ್ತು ಪಂಡ ದಾನ ಮನ್ಪನ ತೀರಂತನ ದಾನ ಮಂತತ್ ಮುಗಿಯಂತನ ವಸ್ತು ಪಂಡ ಒಂಜಿ ಶಿಕ್ಷಣಟ್ ಮಾಂತೆರೆಲ್ಲ ಉತ್ತುಂಗ ಕೊಂಡೋಪುನಂಚಿನ ಬೇಲೆಯನ್ನು ಮನ್ಪಡುಂದಾಂಡ ಆ ಶಿಕ್ಷಕರು ಗುರುಕುಲಿಗೆ ಮಾತ್ರ ಸಾಧ್ಯಗೆ ಅಂಚನೆ ತರ ಈ ಭಜನೆ ಕಲ್ಪಾಪನ ರೀತಿ ಆತು ಆವಡು ಅತ್ತಂಡ ಬೇತೆ ರೀತಿ ಶಿಕ್ಷಣ ರೀತಿ ಆವಡು ಪ್ರತಿಯೊಂಜನ್ಲ ತೆರಿಪಾಪಣಂಜನ ಗುರುತಿಸಾವಂತೂ ಮೂಲು ಸನ್ಮಾನ ಮಂತೆರು ಅವು ನಿಜವಾತ್ಲ ಪ್ರತಿಯೊರೆಲ್ಲ ಗುರುತಿಸಾವನ ವಿಷಯ ಅಂಚನೆ ನಾಗಬ್ರಹ್ಮ ಭಜನಾ ಮಂಡಳಿ ಬೇತೆ ಬೇತೆ ವಿಷಯಟು ಸಮಾಜಮುಖಿ ಕೆಲಸನು ಮಂತಂತು ಊರಿಗೂ ಪರ ಊರಿಗೂ ಮಾಂತೇರಿಗೆ ತೆರಿಪಾಪಣಂಚಿನ ಬೇಲೆನ ಮನ್ಪಾವಂತುಲ್ಲೇರು ಅವತ್ತಂತೆ ಅನೇಕ
ಭಕ್ತೇರು ಮೂಲು ಬತ್ತತು ಮೂಲು ಜನ ಸೇರ್ನೇ ಗೊತ್ತಾಪುಂಡು ಮಸ್ತ್ ಭಕ್ತೇರು ಬತ್ತತು ಮೂಲು ಕೈ ಮುಗಿಯುವಂತಿಲ್ಲದೆ ಒವ್ವೇ ಕ್ಷೇತ್ರ ಬೆಲಗೋಡು ಅಂಡ ಕ್ಷೇತ್ರಗೂ ಬರ್ಪಣೆಂಚಿನ ಜನಸಂಖ್ಯೆ ತಮಿತ್ತು ಆ ಗರ್ಭಗುಡಿ ಇಟ್ಟಿದ್ದೀನಂತ ದೈವ ಮಲ್ಲಾತಂದು ಪಣಪಣೆಗೆ ಒಂದು ಉದಾಹರಣೆ ಒವ್ವೇ ಕ್ಷೇತ್ರಡು ಜನಕುಲೆ ಕಮ್ಮಿ ತಿಂದಂಡ ಲಾಸ್ಟಿಗೆ ಪೂಜೆ ಮಣ್ಪಣಕಲ್ಲ ಆ ಭತ್ತದ ಪಪ್ಪನ ಕಡಿಮೆ ಜನ ಪೇರು ಅಂಚಿನ ಸಂದರ್ಭ ಆಯರ ಬಲ್ಲಿ ಪ್ರತಿ ಒಂಜಿ ಕ್ಷೇತ್ರ ಬೆಲಗೊಡ್ದು ಅಂಡ ಇದನ್ನೇ ನಮ್ಮ ಕಾಜವೀರ್ ಪಂಡ್ಲೆಕನೆ ಒವ್ವೇ ವಿಷಯಟು ರಾಜಕೀಯವನ್ನು ಬುಡುದು ಧರ್ಮ ಹಿಂದೂ ಧರ್ಮ ಪಂಪಣಂಚಿನ ಒಂಜಿ ಧರ್ಮನು ಬೊಲವುಡಂದಾಂಡ ಪ್ರತಿ ಒಂಜಿ ಇಲ್ಲಲ್ಲ ಸಂಸ್ಕಾರಯುತವಾಯಿನ ಜೀವನ ಮನ್ಪೊಡುಂದಾಂಡ ಆ ಜೋಕ್ಲೆಗೆ ಎಲ್ಲಿಯದು ಪುಟ್ಟಿನಂಚಿನ ಜೋಕ್ಲೆಗೆ ಸಂಸ್ಕಾರ ಕಲ್ಪಾಪಣಂಚಿನ ಬಾಲ ಗೋಕುಲಂಚಿನಂಚಿನ ಕೆಲವೊಂಜಿ ಆ ಶಿಕ್ಷಣ ಕೊರಂದನೆ ದುಂಬಗ್ ನಮ್ಮ ಜೋಕುಲು ಆ ಒಂಜಿ ದಾರಿಟ್ಟು ಪೋಯರ ಸಾಧ್ಯ ಉಂಡು ಐನು ಮನ್ಪಾಂಪಣಂಚಿನ ಕೆಲಸ ಈ ನಾಗಬ್ರಹ್ಮ ಭಜನಾ ಮಂಡಳಿ ಅಂಚಿನ ದೇವಸ್ಥಾನದ ಟ್ರಸ್ಟ್ನಗಳು ಮಾಂತೇರ್ಲ ಸೇರ್ತು ಮಂತೊಂದುಲೇರು ಬಾರಿ ಎಡ್ಡೆಂಜಿನ ಕೆಲಸ ನನ್ನ ದುಂಬಗಲಂಚನೆ ಈ ಕ್ಷೇತ್ರದ ಕೈತಲ್ಲಿನ ಮಾಂತ ಕ್ಷೇತ್ರಗಳು ಮಾರ್ಗದರ್ಶಕರಾತು ಈ ನಾಗಬ್ರಹ್ಮ ಭಜನಾ ಮಂಡಳಿ ಉಂತುತುಂಡು ಅಂಚನೆ ಮಾಂತೆರೆಗಳ ಒಂಜಿ ನುಡಿ ಪಂಡ ಕ್ಷೇತ್ರದ ಕೈತಲ್ಲೇ ಅಸೈಗೋಳಿ ಪರಿಸರ ಅಸೈಗೋಳಿದ ಪರಿಸರದಕ್ಕಲೇ ಮೂಳಿಪುಣ ಅಂಚೆ ಪುನಗ ಎಲ್ಲಂಜಿ 6ನೇ ತಾರೀಕು ಹಿಡಿದು ಬುಕ್ಕ 10ನೇ ತಾರೀಕು ಮುಟ್ಟ ಪುನರ್ ಪ್ರತಿಷ್ಠಾ ಬ್ರಹ್ಮ ಕಲಶೋತ್ಸವ ಕಾರ್ಯಕ್ರಮ ಅಂಚನೆ ಗೂಳಿಗ ಕೊರಗಜ್ಜ ದೈವಲೆಗೆ ಚಿನ್ನಾಭರಣ ಆಭರಣ ಅನ್ನು ಮಂತದ್ದು ಐನು ಬಾರಿ ಎಡ್ಡೆ ರೀತಿ ಮಣ್ಪೊಡುಂಡಾಂಡ ಊರ್ತ ನಮ್ಮ ಮಾಂತ ಒಟ್ಟಿಗೆ ಸೇರಿತು ಆ ಕ್ಷೇತ್ರಕ್ಕೆ ಬತ್ತತ್ತು ಆ ದೈವಲನ ಪ್ರಸಾದನ್ನು ಸ್ವೀಕಾರ ಮನ್ಪೊಡು ಅವತ್ತಂತೆ ಆ ಕ್ಷೇತ್ರದ ಆಪಣಂಚಿನ ಕಾರ್ಯಕ್ರಮ ಪ್ರತಿ ಒರಿಯರ ಪಾಲ್ಗೊಳ್ಳುತ್ತು ಆ ಯಶಸ್ವಿಗೆ ನಿಕ್ಲು ಮಾಂತ ಕಾರಣೀಭೂತರಾವುಡು ಬಂತು ಯಾನಕ್ಕೇನು ಅಂತುಲ್ಲೆ ಈ ಕ್ಷೇತ್ರದ ಬತ್ತದ್ದು ಹೆಂಗೆ ಎರಡು ಪಾತ್ರ ಅವಕಾಶ ಮಂತು ಕೊಟ್ಟಂಚಿನ ಕ್ಷೇತ್ರದ ಆಡಳಿತ ಮಂಡಲದಾಗ್ಲಾವಾಡು ಭಜನಾ ಮಂಡಲದಾಗ್ಲ ಪ್ರತಿಯೊರಿಗ್ಲ ಒಂದಿಸ ಒಂದು ಪಾತ್ರ ಅವಕಾಶ ಮಂತು ಕೊರ್ನೆಗಳಿಗೆ ಒಂಜೆ ಪಾತ್ರ ಮುಗಿಸುವಂತು ಜೈ ಹಿಂದ್ ಜೈ ಕರ್ನಾಟಕ ಜನಕಲು ಸಂಸ್ಕಾರದೊಟ್ಟಿಗೆ ಈ ಭಜನಾ ಮಂಡಳಿದಂಚಿತ್ತನ ಸಂಘ ಸಂಸ್ಥೆಡ್ಲ ಸಂಸ್ಕಾರ ಕೊರ್ಪುನಂಚಿತ್ತನ ಕೆಲಸ ಆವಡು ಐತ ಒಟ್ಟಿಗೆ ಅಸೈಗೋಳಿದ ಎಲ್ಲಂಜಿ ನಡಪುನಂಚಿತ್ತನ ಗುಲಿಗ ಕೊರಗಜ್ಜ ಆ ಒಂಜಿ ಪುನರ್ ಪ್ರತಿಷ್ಠ ಬ್ರಹ್ಮ ಕಲಶೋತ್ಸವಡ ನಮ್ಮ ಮಾತೇರ್ನಲ್ಲ ಸಹಕಾರನು ಕೊರಡು ಪನ್ಪುನ ಒಂಜಿ ರಡ್ಡು ಇತ ನುಡಿನ ಕೊರ್ನಂಚಿತ್ತನ ಭಾಸ್ಕರ್ ಗುಡ್ಡೆಮಾರ್ ಮೇರೆಗೆ ಒಂದಿಸ ಒಂದು ದುಮ್ಮಗ್ ಅತಿಥಿ ಸ್ಥಾನಡು ಇನಿ ನಮ್ಮ ಕೊಣಾಜೆ ಗ್ರಾಮ ಪಂಚಾಯತಿದ ಮಹಿಳಾ ಅಧ್ಯಕ್ಷರಾದ ನಮ್ಮ ಕೊಣಾಜೆ ಗ್ರಾಮ ಪಂಚಾಯತ್ ನಡಪವನಂಚಿತನ ಶ್ರೀಮತಿ ಗೀತಾ ದಾಮೋದರ್ ಬೇರೆ ಹಿಡಿದು ಶುಭಾಶಯದ ನುಡಿಲು ನಿಗಲೆಯನ್ನ ಉಡಲಿದಿಂಜಿನ ವಂದನೆಯನ್ನು ಸಲ್ಲಿಸುವ ಒಂದು ಈ ನಾಗಬ್ರಹ್ಮ ಭಜನಾ ಮಂಡಳಿ 44ನೇ ವರ್ಷದ ಈ ಶುಭ ಸಂದರ್ಭದ ವರ್ಷದ ಏಕ ಭಜನ ಪ್ರಯುಕ್ತವಾದ ಧಾರ್ಮಿಕ ಸಭೆಯನ್ನು ಎತ್ತದು ಎಂಕರಡ್ಡು ಪಾತ್ರ ಅವಕಾಶ ಮಲ್ತು ಕೊಡ್ತಾರೆ ಈ ಭಾಗ್ಯ ಈ ಊರದ ಜನಕ್ಕಿಳಿದು ಎಂಕ್ ತಿಕ್ಕದಿಂಡು ಪಂಡ್ರೆ ಸಂತೋಷವನ್ನುಂಡು ಅಂಚನೆ ಈ ಸಂಘ ಈ ಭಜನಾ ಮಂಡಳಿ ನನಾತಿ ಎಡ್ಡ ರೀತಿಯ ಮುಂದುವರಿಯಾಡು ಈ ಸರ್ವಶಕ್ತಿಲು ಈ ಜನಕ್ಲೆಗೆ ಎಡ್ಡೆ ಆರೋಗ್ಯ ಆಯುಷ್ಯ ಸುಖ ಶಾಂತಿ ನೆಮ್ಮದಿ ಮಲ್ತು ಒದಗಾದು ಕೊರ್ದು ನನಾತು ಈ ಎಡ್ಡೆಡ್ಡೆ ಕೆಲಸ ಕಾರ್ಯ ಮಲ್ಪನಂಚಿತ್ನ ಯೋಗ್ಯ ಭಾಗ್ಯನ ಕರುಣೆಸಡು ಪಂಡದು ಎಂಗೆ ಪಾತ್ರ ಅವಕಾಶ ಕೊರ್ನ ಮುಲ್ತ ಅಧ್ಯಕ್ಷರು ಸರ್ವ ಸದಸ್ಯರಿಗಳ ಎನ್ನ ಉಡಲಿದಿಂದಿನ ಸೊಲ್ಮೇಲೆ ಸಂದ ಒಂದು ಎನ್ನರಡ್ಡು ಪಾತ್ರ ಮುಗಿಸುವನ್ನಿಲ್ಲ ಜೈ ಹಿಂದ್ ಜೈ ಭಾರತ್ ಮಾತಾ ಇವೊಂಜಿ ಭಜನಾ ಮಂಡಳಿ ನನಾತ್ ಮಲ್ಲ ಮಟ್ಟಿಗೆ ಬುಲೆವಡ್ ಪಂಡದು ಶುಭಾಶಯದ ನುಡಿಕೊರ್ನಂಚಿತನ ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರೇನಂಚಿತನ ಶ್ರೀಮತಿ ಗೀತಾ ದಾಮೋದರ್ ಮೇರೆಗೆ ಒಂದಿಸ ಒಂದು ವೇದಿಕೆಡು ಮಸ್ತ್ ಜನ ಅತಿಥಿ ಗಣ್ಯರುಲ್ಲೇರು ಇತನೆ ಕಡೆ ಪಂಡ ಒಂಜತ್ತೊಂಜಿ ಮಲಮಲ್ಲ ದಾನಿಲು ಇನಿ ಒಂಜತ್ತೊಂಜಿ ರೀತಿಯಲ್ಲಿ ನಂಗೆ ನಿರಂತರವಾದ ಮುರಣಿದ ಆ ಪುನರ್ ಪ್ರತಿಷ್ಠ ಬ್ರಹ್ಮ ಕಲಶೋತ್ಸವಾನಗ ಮಲ್ಲ ಮಟ್ಟಡು ಸಾಕಾರ ಮಲ್ತನಕ್ಲುಲ್ಲೇರು ಅಂಚಾದ ಗೌರವ ಉಪಸ್ಥಿತಿಡು ಶ್ರೀಯುತ ನಮ್ಮ ಸತ್ಯನಾರಾಯಣ ಭಟ್ ಕೊಣಾಜೆ ಬೀಡುಲ್ಲೇರು ಅವು ತಿಮ್ಮಯ್ಯ ಕಾಜಾವದಿ ಯುವಕರ ಭಂಡಾರಿ ಪಟ್ಟೋರಿಲ್ಲೇರು ಮುಕ್ಕಲ್ನ ಪೂರ ಆಶೀರ್ವಾದನು ದೆತೊನೊಂದು ಆಕಲೆ ಒಂಜಾತು ನಮ್ಮ ವೇದಿಕೆಡು ಒರಿಯಡ್ದೋರಿ ದಯಪಂಡಂದಾಂಡ ನಮ್ಮ ವಿಶ್ವ ಹಿಂದೂ ಪರಿಷತ್ತದ ನಮ್ಮ ಪ್ರಖಂಡದ ಅಧ್ಯಕ್ಷರುಲ್ಲೇರು ಕರಿನ ಸಲ ಮುಲ್ಪೊಂಜಿ ಜೀರ್ಣೋದ್ಧಾರ ಆಪನ ಸಂದರ್ಭಡು ಇಡೀ ಆ ಪೈಂಟ್ದ ವ್ಯವಸ್ಥೆ ಎಲ್ಲ ಮಲ್ತದೀರು ಅಂಚೆ ಅದು ಖಂಡಿತವಾದಲ ವೇದಿಕೆಡು ಅವನು ಪನೊಂದು ಪೋಂಡ ಖಂಡಿತವಾದಲ ಮಸ್ತ್ ಜನ ಇನ್ನು ಮಂಜುನಾಥ ಆಲ್ವೇರ್ ಅದು ಎಕಡೆ ಪಂಡೇರಿ ಇನ್ನು ಸಂತೋಷ್ ಅನ್ನರ್ದು ಬತ್ತನ ಪ್ರಶಾಂತ್ ಕಾಜಾವೇರ್ದು ಬತ್ತನ ಅತ್ತ ನಮ್ಮ ಏರ್ಪುರ ಅತಿಥಿ ಗಣ್ಯರು ವೇದಿಕೆ ಇಡುಲ್ಯಾರ ಮಾತೆರ್ಲ ಇನಿ ಖಂಡಿತವಾದಲ ಎಲ್ಲಂಜಿ ನಡಪುನಂಚಿತನ ಧರ್ಮ ನಡಾವಲಿಗೆ ಆಯ್ತು ಒಟ್ಟಿಗೆ ಎಕಡೆ ರಾಮಕೃಷ್ಣನ್ನಿ ಪ್ರಾಸ್ತಾವಿಕವಾದ ಪಂಡೇರಿ ಆಯ್ತು ಒಟ್ಟಿಗೆ ಒಂಜಿ ಯೋಜನೆ ಆತನ ಕರಿನ ಸಲಲ ನಮ್ಮ ಮುಲ್ಪೊಂಜಿ ಸಂಧ್ಯಾ ಭಜನೆ ಮಲ್ತದಿತ್ತ ಅದು ಎಲ್ಲಂಜಿ ಫೆಬ್ರವರಿ 26 ತಾರೀಕು
ಪಂಡದು ಮಾರ್ಚ್ 14 ತಾರೀಕು ಮುಟ್ಟ 18 ದಿನದ ಸಂಧ್ಯಾ ಭಜನೆ ಎಲ್ಲ ಈ ಭಜನಾ ಮಂಡಳಿದ ಸಾಕಾದ ಮಾತ ಊರ್ದಕ್ಲ ಸಾಕಾರದೊಟ್ಟಿಗೆ ನಮ್ಮ ಮಲ್ಪೊಡೊಂದು ಯೋಜನೆಯನ್ನು ಪಾಡೊಂದ ಅಂಚಾದು ಎಲ್ಲಂಜಿ ಆ 14 ತಾರೀಕಿಗೆ 18 ದಿನದ ಭಜನಾ ಸಂಧ್ಯಾ ಭಜನಾ ಮಂಗಲೋತ್ಸವ ನಡಪಡು 5 ಬುಕ್ಕ 2 ದಿನ ಧಾರ್ಮಿಕ ಸಾಂಸ್ಕೃತಿಕ ವೈದಿಕ ಕಾರ್ಯಕ್ರಮಲು ಮಲ್ಲ ಮಟ್ಟಡು ನಮ್ಮ ಈ ಒಂಜಿ ಕ್ಷೇತ್ರಡು ನಡಪೆರುಂಡು ನಮ್ಮ ಪಾಡ್ದ ಸುಮಾರು 80 ವರ್ಷ ಇತಿಹಾಸ ಉಪ್ಪುನಂಚಿತ್ತಿನ ಕ್ಷೇತ್ರ ಮುಲ್ಪ ಉಲ್ಲಾಲ್ತಿ ಧರ್ಮಾರಸರಿಗೊಂದು ಧರ್ಮ ನಡಾವಳಿ ಆ ಒಂದಿತ್ತನಿಗೆ ಸುಮಾರು 400 ಸ್ವಲ್ಪ ವರ್ಷದ ಬೊಕ್ಕ ಆ ಒಂಜಿ ಧರ್ಮ ನಡಾವಳಿನ ತೂಪುನಂಚಿತ್ತಿನ ಒಂಜಿ ಯೋಗ ಭಾಗ್ಯ ನಂಗೆ ಒದಗಾದು ಬೈದನೆ ಅಂಚಾದು ವೇದಿಕೆ ಉಪ್ಪುನಕ್ಲು ವೇದಿಕೆ ತಿರ್ತುಪ್ಪುನಕ್ಲು ಮಾತೆರ್ಲ ನೆಕ್ ಮಲ್ಲ ಮಟ್ಟದ ಸಹಕಾರನ ಮಲ್ತೊಂದು ಈ ಕಾರ್ಯಕ್ರಮನ ಯಶಸ್ವಿ ಮಲ್ಪೊಂದು ಪಣೊಂದು ಮಸ್ತ್ ಜನ ವೇದಿಕೆ ಅತಿಥಿ ಗಣ್ಯರುಲ್ಲೇರು ಅಂಚಾದ ಅಕ್ಲು ಕುಲ್ಲು ನಲ್ಪರ್ದೆ ಶುಭಾಶಯದ ನೋಡಿನಿ ಕೊಡ್ತೇರು ಅಂಚಾದ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಕೊನೆ ಹಂತಗ ನಮ್ಮ ಬರೊಂದುಲ್ಲ ಇನ್ನಿತ ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿನಂಚಿತ್ತಿನ ಶ್ರೀಯುತ ಸಂತೋಷ್ ಕುಮಾರ್ ಶೆಟ್ಟಿ ಪುಲ್ಲು ಅಧ್ಯಕ್ಷರು ಶ್ರೀ ನಾಗಬ್ರಹ್ಮ ಅರಸು ಉಲ್ಲಾಲ್ತಿ ಸೇವಾ ಟ್ರಸ್ಟ್ ಅಂಚನೆ ಈ ಧರ್ಮ ನಡವಳಿದ ಅಧ್ಯಕ್ಷರ ಸಂತೋಷ್ ಕುಮಾರ್ ಶೆಟ್ಟಿ ಇನಿ ಅಧ್ಯಕ್ಷೀಯ ಪಾತೆರಡು ಪಂಡದು ವಿನಂತಿ ಮಲ್ತೊಂದುಲ್ಲೆ. ಈ ಒಂಜಿ ಭಜನಾ ಮಂಡಳಿ ಭಾರಿ ಒಂಜಿ ಹಿರಿಯಾಕಲು ಬರ್ತದೆ ನಡ್ತೊಂದು ಬರ್ತನ ಒಂಜಿ ಈ ಭಜನಾ ಮಂಡಳಿ ಮೊದಲಾದ ಈ ಒಂಜಿ ಭಜನಾ ಮಂಡಳಿ ನಮ್ಮ ಪರ್ವಾನಗ ಒಂಜಿ ಅಲ್ಪ ಸಮಯತಿಕ ಸಂದರ್ಭ ಭಜನೆ ಸ್ಟಾರ್ಟ್ ಮಂತ್ರ ಈ ಒಂಜಿ ಭಜನಾ ಮಂಡಳಿ 44 ವರ್ಷದ ಒಂಜಿ ನೇನು ಈನೇ ಆಚರಣೆ ಮಂತೊಂದುಂಡು ಈ ನೇಕ್ ನಮ್ಮ ಈ ಭಜನಾ ಮಂಡಳಿಗೆ ನಮ್ಮ ಹಿರಿಯಾಕನ ಭಾರಿ ನಾವು ಕೊಡುಗೆ ಉಂಟು ನೆಟ್ಟು ನಮ್ಮ ಮತ್ತೆ ಈ ಒಂಜಿ ಭಜನಾ ಮಂಡಳಿಗೆ ನಮ್ಮ ಬಾಲಕೃಷ್ಣ ಗಟ್ಟಿ ಅಂಚನೆ ನಮ್ಮ ಸುಮಾರು ಜನ ನೆಟ್ಟು ಒಂಜಿ ಪಾತ್ರ ನೆಟ್ಟು ಉಂಡು ಅಂಚನೆ ಅಲ್ಲ ಈ ಭಜನಾ ಮಂಡಳಿ ಸಕ್ರಿಯವಾದ ಕೆಲವು ವರ್ಷ ನಮ್ಮ ಈ ನೆಟ್ಟು ಭಾಗವಹಿಸೋದು ಬತ್ತನಂತ ಈ ಒಂಜಿ ಭಜನಾ ಮಂಡಳಿ ಇತ್ತೆ ಈ ಭಜನಾ ಮಂಡಳಿ ಈ ಒಂಜಿ ನಮ್ಮ ದೇವಸ್ಥಾನದ ಎಂಚಿನ ಒಂಜಿ ಕಾರ್ಯಕ್ರಮ ಐಕೆ ಬೆನ್ನೆಲುಬಾದು ಉಂತುನ ಒಂಜಿ ಭಜನಾ ಮಂಡಳಿ ಇತ್ತಿಂದ ಅವು ಪಟ್ಟೋರಿ ನಾಗಪ್ಪ ಭಜನಾ ಮಂಡಳಿ ಪಂಡ ತಯಾರುಲ್ಲೆ ನಂಗೊಂಜಿ ಈ ಸಂದರ್ಭ ಪಿರೊಂಜಿ ಪನೊಂದುಲ್ಲೆ ದಾದ ಪಂಡ ನಂಗೊಂಜಿ ಬಾರಿ ಮಲ್ಲ ಈ ಭಜನಾ ಮಂಡಳಿ ಅವಾರ್ಡು ನಮ್ಮ ಸೇವಾ ಟ್ರಸ್ಟ್ ಅವಾರ್ಡು ನಂಗೊಂಜಿ ಬಾರಿ ಮಲ್ಲ ಜವಾಬ್ದಾರಿ ತಿಕ್ಕಿದ್ದೀನಿ ದಾದ ಪಂಡ 400 ಸ್ವಲ್ಪ ವರ್ಷದ ಇತಿಹಾಸ ದುಂಬು ಉಂಚಿನ ಒಂಜಿ ಧರ್ಮ ನಡಾವಳಿ ಜಾತ್ರೆ ನಮ್ಮ ಈ ಒಂಜಿ ಸಂದರ್ಭ ನಮ್ಮ ಯೋಗ ನಂಗೆ ಬೈದಿನಿ ನೇಕು ಬಾರಿ ನಮ್ಮ ಶ್ರಮ ಪಡೋ ಅಗತ್ಯ ಉಂಟು ನೇನು ನಮ್ಮ ಮಾತಿರಲ್ಲ ಒಂಜಿ ಭಜನಾ ಮಂಡಳಿ ಅಂಚನೆ ಸೇವಾ ಟ್ರಸ್ಟ್ ಮತ್ತು 10 ವರ್ಗದ ಸೇರಿದ ಅಂಚನೆ ಮಾತ ಸಾರ್ವಜನಿಕ ಬಂಧುಲ್ಲ ನೆಕ್ ಸಹಕಾರ ಕೊರದು ಈ ಒಂಜಿ ನಮ್ಮ ಧರ್ಮ ನಡಾವಳಿನ ಒಂಜಿ ಮನ್ಪುನ ಒಂಜಿ ಕೆಲಸಕ್ಕೆ ಮಾತಿರೋ ಸಹಕಾರ ನಿಮ್ಗೆ ಬೋರ್ಡು ಪನೊಂದು ಈ ಸಂದರ್ಭ ನಾನು ಪಣ ತಯಾರುಲ್ಲೆ ಪಿರೋಂಜಿ ಪನೊಂದುಲ್ಲೆ ನಾನು ಮನುಷ್ಯಗದಲ್ಲ ಭೂಮಿ ಶಾಶ್ವತ ಅತ್ತು ನಮ್ಮ ಎಡ್ಡೆ ಮಂತ್ರ ಮಾತ್ರ ಒರಿಪುಣ್ಯವು ಇತ್ತೆ ಎಂಕ್ಲು ಒಂಜಿ ಮುರಾಣಿ ಒಂಜಿ ನೆಕ್ ಇಡಪಾಯ ಕುಟತ್ತಜ್ಜದ ನೆಕ್ ನಮ್ಮ ಈ ಉಲ್ಲಾಲ್ತಿಗೆ ಒಂಜಿ ಮುಗ ಆವಡು ನಂಗೆ ಐಕ್ ಬೋಳದ ಎಂಕಲು ಇಡಪಾಯ ಓಡೆಗೆ ಕುಟತ್ತಜ್ಜ ನೆಕ್ ಇಂಟಿಯರ ಒಂಜಿ ಆಚಾರ್ಯನ ಪತ್ತೊಂದು ಅಪ್ಪಗ ಅವಳು ಒಂಜಿ ಬಾರಿ ಪೊರ್ಲದ ದುಂಬುದ ಒಂಜಿ ಬಂಗಾರದ ಮುಗ ಅವು ಎಂಕ್ ಕೇಂಡ ಏರು ಈ ಆ ಸಂದರ್ಭ ಆಯ್ನ ಅಂದು ಅಪ್ಪಗ ಬಂಡೇರು ಅದಕ್ಕೆ ರಾಮಾಯಣಕ್ಕೆ ಒಬ್ಬರು ಸಂದರ್ಭ ಅಂಚೆನೆ ನಮ್ಮ ಅವು ಬೇಲೆ ಬಂತನಲ್ಲ ಅವು ನಮ್ಮ ಈ ಒಂಜಿ ನಮ್ಮ ಜೀವಮಾನಡು ಅವು 4 ತಲೆಮಾರು ಪೋಣಗ ನಮ್ಮಂಚಿನಾಕ್ಲಿ ಏರಂದೇ ಗೊತ್ತಾಪುಜಿ 4 ತಲೆಮಾರು ನಮ್ಮ 4 ಎಡ್ಡೆ ಮಂತನ ಮಾತ್ರ ಓರಿಪುಣಿ ಆ ಸಂದರ್ಭ ಯಾನ್ ತಾಯಿ ಉದಾಹರಣೆ ಕೊರನೆ ಪಂಡ ಅದಕ್ಕೆ ರಾಮಾಯಣಕ್ಕೆ ಇತ್ತದಕ್ಕೆ ಏರೆಗಳ ಗೊತ್ತಿದ್ದವು ಅವಳು ಈ ಆ ಸಂದರ್ಭ ಈ ಎಡ್ಡೆ ಬೇಲೆ ಏರು ಮಂತನಿಗೆ ಅನ್ನಗ ಆ ಪುದರ್ ಬರ್ತನೆ ಅಂಚೆನೆ ನಮಲ ಈ ಒಂಜಿ ನಂಗೆ ಈ ಭೂಮಿ ಶಾಶ್ವತ ಯಾಪಲಾತ್ತು ಅಂಚಾದ ಪುನಗ ನಮ್ಮ ಈ ಒಂಜಿ ನಂಗೆ ಸಂದರ್ಭ ತೆಗೆದು ನಮ್ಮ ದೇವರೇ ನಂಬೋದು ಈ ಭಜನಾ ಮಂಡಳಿ ದಕ್ಕೆ ಮತ್ತು ಮಾತ ಈ ಸಾರ್ವಜನಿಕ ಬಂಧುಲೇ ಇಲ್ಲ ಈ ನಮ್ಮ ಉಲ್ಲಾಲ್ತಿ ಅರಸು ದೈವಲು ಅಂಚನೆ ಪಟ್ಟೋರಿತಾಯಿ ಬಿರ್ಜಾಮುಂಡಿ ಅದು ಮಾತು ನಮ್ಮ ಮಲ್ರಾಯಿ ಮಾತೇ ಇಲ್ಲ ಸುಖ ಶಾಂತಿ ನೆಮ್ಮದಿ ಕೊಡ್ದು ಆರೋಗ್ಯ ಭಾಗ್ಯ ಕೊಡ್ದು ಕೈಪಾಡ್ನೆ ಅವರ ಜಯ ಕೊಡ್ದು ಆಕೆ ಎಂಚಿನ ವಿಘ್ನ ಪತ್ತನ ಪರಿಹಾರ ಮಂತು ಕಾಪಾಡ್ದು ನಮ್ಮ ಮಾತೇ ಇಲ್ಲ ಎಡ್ಡೆ ಅವನು ಬಂದು ಎನ್ನ ರಡ್ಡು ಪಾತೆ ಎರಡು ಉಂಟವೆ ದುಂಬು ಬತ್ತದು ಆ ಬುಲ್ಲಿನ ಕೊರೊಂದುಲ್ಲೇರಿ ಅದು ಇತ್ತೆ ಇನಿತ ಅಧ್ಯಕ್ಷತೆಯನ್ನು ವಹಿಸಿನಂಚಿತ್ತನ ಸಂತೋಷನ್ನೇ ಪಂಡೇರಿ ನಂಗೊಂದು ಎಡ್ಡೆ ಅವಕಾಶ ದಯಗೆ ಪಂಡದಂಡ ದುಂಬು ಎತೋ ವರ್ಷಗೂ ದುಂಬು ಕೊರ್ತು ನಕ್ಲಿನ ಇತ್ತೆಲ್ಲ ನೆನಪು ಮಲ್ಪುನಂಚಿತ್ತನ ಕೆಲಸ ಒಂದುಂಡು ನಮ್ಮಲ್ಲ ಇನಿ ದೇವರಿಗೆ ದಾದಾಂಡಲ ಕೊಂಡ ದುಂಬುದ ಪೀಳಿಗೆ ನಮ್ಮನ್ನು ನೆನಪು ಮನ್ಪುನಂಚಿತ್ತನ ಕೆಲಸ ಖಂಡಿತವಾದಲ್ಲ ಮನ್ಪುಣ ಪನ್ಪುನ ಎಡ್ಡೆ ಪಾತೆರದೊಟ್ಟಿಗೆ ಇನಿ ಅಧ್ಯಕ್ಷೀಯ ಪಾತೆರನಂಚಿತ್ತನ ಸಂತೋಷ್ ಕುಮಾರ್ ಶೆಟ್ಟಿ ಮೇರೆಗೆ ವಂದಿಸ ಒಂದು ದುಂಬುಗೂ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಕೊನೆ ಅಂತ ಧನ್ಯವಾದ ಸಮರ್ಪಣೆ ಶ್ರೀಯುತ ಪ್ರವೀಣ್ ಪಟ್ಟೋರಿ ಬೇರೆ ಧನ್ಯವಾದ ಸಮರ್ಪಣೆ ಮಂಪೇರುಲ್ಲೇರು ನಾಗಬ್ರಹ್ಮ ಭಜನಾ ಮಂಡಳಿ ರಿಜಿಸ್ಟರ್ಡ್ ಪಟ್ಟೋರಿ ಕೊನಾಜೆ ದೆತ್ತ
44ನೇ ವರ್ಷದ ಏಕ ಭಜನದ ಪ್ರಯುಕ್ತ ನಡೆತನಂಚಿನ ಈ ಧಾರ್ಮಿಕ ಸಭೆ ಈ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸೋದಂಚಿನ ನಮ್ಮ ನಾಗಬ್ರಹ್ಮ ಅರಸು ಉಳ್ಳಾಲ್ತಿ ಸೇವಾ ಟ್ರಸ್ಟ್ ಅಂಚನೆ ನಮ್ಮ ಧರ್ಮ ನಡವಳಿ ನೆತ್ತಲ ಅಧ್ಯಕ್ಷರಂಚಿನ ಶ್ರೀ ಸಂತೋಷ್ ಕುಮಾರ್ ಶೆಟ್ಟಿ ಪುಲ್ಲು ಬೆರೆಗ್ ನಮ್ಮ ಭಜನಾ ಮಂಡಳಿ ಅಂಚನೆ ಸೇರ್ದಿನ ಮಾತೇರ್ನ ಪರವಾದಲ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ಈ ಒಂಜಿ ಧಾರ್ಮಿಕ ಸಭೆನ ದೀಪ ಪ್ರಜ್ವಲನದ ಮುಖಾಂತರ ಉದ್ಘಾಟನೆ ಮಂತಿನಂಚಿನ ಶ್ರೀ ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ ಮೇರು ನಮ್ಮ ಈ ಧರ್ಮ ನಡವಳಿ ಸಮಿತಿದ ಕಾರ್ಯಾಧ್ಯಕ್ಷರು ಅಂಚನೆ ನರಿಂಗಾಣ ಕಮಲಾಂಡ್ಲ ಯಶಸ್ವಿಯಾದ ಮಂತಿನಂಚಿನ ಕಾರ್ಯಾಧ್ಯಕ್ಷರಾದ ಯಶಸ್ವಿ ಮಂತಿನಂಚಿನ ನಮ್ಮ ಊರ್ದಾರೆ ಪಟ್ಟೋರಿದ ಶ್ರೀ ಪ್ರಶಾಂತ್ ಕಾಜವ ಮಿತ್ತಕೋಡಿ ಮೇರೆಗಳ ಸೇರಿದಿನ ಮಾತೇನ ಪರವಾದ ಅಂಚನೆ ಮಂಡಲದ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ಗೌರವ ಉಪಸ್ಥಿತಿಡು ಸತ್ಯನಾರಾಯಣ ಭಟ್ ಕಣಜ ಬೀಡಿತ್ತೇರು ಬೊಕ್ಕ ತಿಮ್ಮಯ್ಯ ಕಾಜವ್ಯಾನೆ ದಿವಾಕರ ಭಂಡಾರಿ ಗಡಿ ಪ್ರಧಾನರು ಬೇಕ್ಲೆಗಿಲ್ಲ ಮಾತೇರ್ನ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ಶ್ರೀ ಜಗದೀಶ್ ಆಳ್ವ ಕುವತ್ತಬೈಲು ಅಧ್ಯಕ್ಷರು ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ಮಂಡಲ ಬೇರು ಇನ್ನಿತ ನಮ್ಮ ಸಭೆತ ಮುಖ್ಯ ಅತಿಥಿಯಾದ ಪಾಲ್ಪಡೆದಿತ್ತೇರು ಬೇಕ್ಲೆಗಿಲ್ಲ ಮಂಡಳಿ ಬೊಕ್ಕ ಅಂಚನೆ ಸೇರಿದ ಮಾತೇರ್ನ ಪರವಾದಲ ಧನ್ಯವಾದ ಕೊರೊಂದುಲ್ಲ ಅಂಚನೆ ಮಂಜುನಾಥ ಆಳ್ವ ತೇವನಾಡು ಗೊತ್ತು ಅಧ್ಯಕ್ಷರು ಲಯನ್ಸ್ ಕ್ಲಬ್ ಮಂಗಳ ಗಂಗೋತ್ರಿ ಬೇಕಲು ಬೇರ್ಲ ನಮ್ಮ ಈ ಒಂಜಿ ಸಭೆಟ್ಟು ಬತ್ತದು ಮುಖ್ಯ ಅತಿಥಿಯಾದ ಪಾಲ್ಪಡಿನಂಚಿನ ಮೇರೆಗಿಲ್ಲ ನಮ್ಮ ಸೇರಿದಿನ ಮಾತೇನ ಪರವಾದ ಅಂಚನೆ ಶ್ರೀ ನಾಗಬ್ರಹ್ಮ ಭಜನಾ ಮಂಡಳದ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನನ್ನ ಅತಿಥಿ ಶ್ರೀ ಶಿವಪ್ರಸಾದ್ ಕೊನಾಜೆ ಅಧ್ಯಕ್ಷರು ವಿಶ್ವ ಹಿಂದೂ ಪರಿಷತ್ ಉಲ್ಲಾಲ ಗ್ರಾಮಾಂತರ ಪ್ರಖಂಡ ಬೇರೆಗಿಲ್ಲ ನಮ್ಮ ಮಂಡಳಿ ಅಂಚನೆ ಸೇರಿದಿನ ಮಾತೆಲ್ಲ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ ನನಂಜಿ ಮುಖ್ಯ ಅಭಿಜ್ಞೆ ಶ್ರೀ ಭಾಸ್ಕರ ಗುಡ್ಡೆಮಾರು ಅಧ್ಯಕ್ಷರು ಶ್ರೀ ಗುಳಿಗ ಕೊರಗಜ್ಜ ಸೇವಾ ಸಮಿತಿ ಹಸೇಗೋಲಿ ಕಾರ್ಯಕ್ರಮದ ಒತ್ತಡದ ನಡುಟ್ಲ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ತದೆ ನಮ್ಮ ಈ ಕಾರ್ಯಕ್ರಮದ ಪಾಲ್ಪಡೆನ ಈ ಭಾಸ್ಕರ ಗುಡ್ಡಮಾರ ಮೇರೆಗಿಲ್ಲ ನಮ್ಮ ಸೇರ್ದಿನ ಮಾತೇನ ಪರವಾದಲ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನನ್ನ ಜೊತೆ ಶ್ರೀ ಗೀತಾ ದಾಮೋದರ್ ಅಧ್ಯಕ್ಷರು ಕೊನಾಜೆ ಗ್ರಾಮ ಪಂಚಾಯತ್ ಮೇರೆಗಿಲ್ಲ ನಮ್ಮ ಭಜನಾ ಮಂಡಳಿ ಅಂಚನೆ ಸೇರಿದ ಮಾತೇನ ಪರವಾದಲ ಧನ್ಯವಾದ ಕೊರೊಂದುಲ್ಲೆ ನನಂಜಿ ಅತಿಥಿ ನಮ್ಮ ಪುರುಷೋತ್ತಮ ಗಟ್ಟಿ ಅಧ್ಯಕ್ಷರು ಸ್ಥಾಯಿ ಸಮಿತಿ ಸೋಮೇಶ್ವರ ಪಟ್ಟಣ ಪಂಚಾಯತ್ ಬೇರ್ಲ ನಮ್ಮ ಒಂಜಿ ಈ ಮೋಕೆದ ಕರೆಕ್ ಹೋಗೊಂದು ನಮ್ಮ ಈ ಮಿತ ಚಾವಡಿಗೆ ಬತ್ತದು ನಮ್ಮ ಅತಿಥಿಯಾದಿನ ಪಾಲ್ಪಡುತ್ತೇರು ಬೇರೆಗಿಲ್ಲ ನಮ್ಮ ಮಾತೇರ್ಲ ಪರವಾದ ಅಂಚನೆ ಶ್ರೀ ಭಜನಾ ಮಂಡಲದ ಪರವಾದಲ್ಲ ಧನ್ಯವಾದ ಕೊರೊಂದುಲ್ಲೆ ನನಂಜಿ ಅತಿಥಿ ಶ್ರೀ ಹರಿಶ್ಚಂದ್ರ ಶೆಟ್ಟಿಗಾರ್ ಮುಚ್ಚಿಲ್ಕೋಡಿ ಉಪಾಧ್ಯಕ್ಷರು ಕೊನಾಜೆ ಗ್ರಾಮ ಪಂಚಾಯತ್ ಬೇರೆಗಿಲ್ಲ ನಮ್ಮ ಭಜನಾ ಮಂಡಳಿ ಅಂಚನೆ ಸೇರಿದ ಮಾತೇರ್ನ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ ನನಂಜಿ ಮುಖ್ಯ ಅತಿಥಿ ಸುರೇಶ್ ಅಸೈ ಯುವ ಉದ್ಯಮಿ ಬೇರೆಗಿಲ್ಲ ಭಜನಾ ಮಂಡಳಿ ಪಕ್ಕ ಸೇರಿದ ಮಾತೇರ್ನ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ ಅಂಚನೆ ನಮ್ಮ ಭಜನಾ ಮಂಡಲದ ಅಧ್ಯಕ್ಷರಾಯಿನ ನವೀನ್ ಪಟ್ಟೂರಿ ಬೇರೆ ವೇದಿಕೆ ಉಪಸ್ಥಿತಿಯಲ್ಲೇರು ಬೇರೆ ಇಲ್ಲಗೆಲ್ಲ ಮಾತೇರ್ನ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ ನನಂಜಿ ಅತಿಥಿ ನಮ್ಮ ಬಬಿತಾ ದಿನೇಶ್ ಅಧ್ಯಕ್ಷರು ಶ್ರೀ ನಾಗಬ್ರಹ್ಮ ಮಹಿಳಾ ಸಮಿತಿ ಬೇರೆಗೆಲ್ಲ ನಮ್ಮ ಭಜನಾ ಮಂಡಳಿ ಪಕ್ಕ ಸೇರಿದಿನ ಮಾತೇರ್ನ ಪರವಾದ ಧನ್ಯವಾದ ಕೊರೊಂದು ಮಾಧ್ಯಮ ಮಿತ್ರರ ಅಂಚನೆ ಸೇರಿದಿನ ಎದುರುಪಣ ಮಾತ ಗಣ್ಯರು ಸೇರಿದಿನ ಮಾತರೆಗಳ ಧನ್ಯವಾದ ಕೊರೊಂದು ಎನ್ನ ಈ ಧನ್ಯವಾದ ಸಮರ್ಪಣೆಯನ್ನು ಮುಗಿತಂದುಲ್ಲೆ ಜೈ ಶ್ರೀರಾಮ್.